ಮಾತೆರೆಲ್ಲ ಅನ್ಮ್ಯೂಟ್ ಮನ್ಪವೆ. ಹರೇ ಕೃಷ್ಣ. ಓಂ ನಮೋ ಭಗವತೆ ವಾಸುದೇವಾಯ. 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 ಓಂ ಓಂ ನಮೋ ಭಗವತೆ ಭಗವತೆ ವಾಸುದೇವಾಯ. ವಾಸುದೇವಾಯ. ಓಂ ನಮೋ ಭಗವತೆ ವಾಸುದೇವಾಯ. ನಾರಾಯಣಂ ನಮಸ್ಕೃತ್ಯ ನಾರಾಯಣಂ ನಮಸ್ಕೃತ್ಯ ನರಂ ಚೈವ ನರೋತ್ತಮಂ ನರಂ ಚೈವ ನರೋತ್ತಮಂ ದೇವಿಂ ಸರಸ್ವತಿಂ ವ್ಯಾಸಂ ದೇವಂ ಸರಸ್ವತ್ಯಾಸಂ ತತೋ ಜಯಮುದೀರಯೇತ್. ತತೋ ಜಯಮುದೀರಯೇತ್. ನಷ್ಟಪ್ರಾಯೇಷು ಭದ್ರೇಷು ನಿತ್ಯಂ ಭಾಗವತ ಸೇವಯಾ ನಿತ್ಯಂ ಭಾಗವತ ಸೇವಯಾ ಭಗವತಿ ಉತ್ತಮ ಶ್ಲೋಕೆ ಭಗವತಿ ಉತ್ತಮ ಶ್ಲೋಕೆ ಭಕ್ತಿರ್ಭವತಿ ನೈಷ್ಟಿಕೀ. ಹರೇ ಕೃಷ್ಣ ಪ್ರಭುಜಿ. ಹರೇ ಕೃಷ್ಣ ಹರೇ ಕೃಷ್ಣವೇ ಮಾತೆರೆಗ್ಲ ಹರೇ ಕೃಷ್ಣ. ಶ್ರೀಮದ್ ಭಾಗವತಂ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವದ್ ಭಕ್ತರೆಗ್ಲ ಹರೇ ಕೃಷ್ಣ ಅಂಚನಮ್ಮ. ಶ್ರೀಮದ್ ಭಾಗವತಂದ ಮೂಜನೇ ಸ್ಕಂದದ 25ನೇ ಅಧ್ಯಾಯಡುಲ್ಲ. ಈ ಅಧ್ಯಾಯದ ಇನ್ನು ನಮ್ಮ ತುಯರುಳ್ಳ ಅಂಚದ ಮಸ್ತ್ ಇಂಪಾರ್ಟೆಂಟ್ ಆಯ್ನ ವಿಷಯ ಪಣ ಈ ಜಗತ್ತಿಂಚ ಕೆಲಸ ಮನ್ಪುಂಡು. ಆ ವಿಷಯದ ಬಗ್ಗೆ ಕಪಿಲ ಭಗವಂತ ಆರ್ನ ಅಮ್ಮ ಆಯ್ನ ದೇವಹೂತಿಗೆ ಭಾರಿ ಪೊರ್ಲು ಮುಲ್ಪದಾದ ಮಂತೊಂದು ಪೋಪೇರು ವಿವರಿಸೋನ್ ಪೋಪೇರು. ಅವೇ ಭಾರಿ ಪೊರ್ಲುದ ಶ್ಲೋಕನ ಮೇನಿತ ಕ್ಲಾಸ್ಡ್ ತುಯರುಳ್ಳ ಅಂಚದ ಏನ್ ಈ ಶ್ಲೋಕನ್ ಮೂಜಿ ಸರಿ ಪನ್ಪೆ ಬೊಕ ಮಾತೆಲ್ಲ ಇದೇನ ರಿಪೀಟ್ ಮನ್ಪೋಡು. ಅವೇ ಈ ಶ್ಲೋಕ ಕಲ್ತದ ಯೋಡು ಅಂಚದು ಮಸ್ತ್ ಇಂಪಾರ್ಟೆಂಟ್ ಅಂಚದು. ನೆಕ್ ದುಂಬು ಏತ ಶ್ಲೋಕ ಕಲ್ಪರೆ ಪಂತ ಈ ಅಧ್ಯಾಯಡು ಏರೆಗ್ ನೆನಪುಂಡು. ಹರೇ ಕೃಷ್ಣ. ಏ ಶ್ಲೋಕ 4 ಅತೆ ಉಜ್ವಲ ಮಾತಾಜಿ ಪಂಡೇರ್ 4 ಶ್ಲೋಕ. ಓಮತ 20ನೇ ಶ್ಲೋಕ. ಪ್ರಸಂಗಮಜರಂ ಪಾಶಂ ಆತ್ಮನ ಕವಯೋ ವಿದುಃ ಸ ಏವ ಸಾಧು ಸುಕೃತೋ ಮೋಕ್ಷದ್ವಾರಮಪಾವೃತಂ. ತಿತಿಕ್ಷವಾ ಕಾರುಣಿಕ ಸುಹೃದ ಸರ್ವದೇಹಿನ ಅಜಾತ ಶತ್ರವಾ ಶಾಂತ ಸಾಧವಾ ಸಾಧುಭೂಷಣ. ಮಯಿ ಅನನ್ಯ ಭಾವೇನ ಭಕ್ತಿಂ ಕುರ್ವಂತಿ ಯೇ ದೃಢಾಂ ಮತ್ಕೃತೆ ತ್ಯಕ್ತ್ವ ಕರ್ಮಾಣ ತ್ಯಕ್ತ್ವಾ ಸ್ವಜನ ಬಾಂಧವ. 21-22 ವಿಶೇಷವಾದ ಸಾಧುನ ಲಕ್ಷಣನ್ ಪನ್ಪುಂಡು. ಬೊಕ್ಕ 25ನೇದ ಪ್ರಸಂಗ ಮಜರ ಒಂದು ಸತಾಂ ಪ್ರಸಂಗ ಮಮ ವೀರ್ಯ ಸಂವಿಧೋ ಭವಂತಿ ರತ್ಖನ್ನ
ಅಂಚದ ಅವಲ ಬಾರಿ ಪೊಲ್ಲುದ ಶ್ಲೋಕ 25 ಬೊಕ್ಕೊಂಜಿತ್ತೆ 42 ಓಕೆ ಇದೇನು ಮಾತೆಲ್ಲ ಕಲ್ತದಿ ಒಡಬೆ ಓಕೆ ಇನ್ನಿ ನಮ್ಮ ಶ್ಲೋಕಡ್ಲಂದುವೆ ಪಾಡ್ಬಾ ಈಸಿ ಟ್ರಾನ್ಸ್ಲೇಷನ್ ಪಾಡ್ದು ಇನ್ನಿ ನಮ್ಮ ಮಾತೆಲ್ಲ ಇನ್ನಿಯೇ ಕಲ್ಪೊಡವೆ ಮಾತೆಲ್ಲ ಅಂಚಂದು ಮಸ್ತ್ ಇಂಪಾರ್ಟೆಂಟು ಕಪಿಲ ಭಗವಂತ ಪನೊಂದುಲ್ಲೆ ಆರ್ನ ಅಮ್ಮಗ್ ಅಂಚದ ಮೂಜಿ ಸರಿ ಪನ್ಪೆ ಬೊಕ ನಮ್ಮ ರಿಪೀಟ್ ಮನ್ಪುಗ ಮದ್ಭಯಾತ್ ವಾತಿ ವಾತ ಅಯಂ ಸೂರ್ಯ ತಪತಿ ಮದ್ಭಯಾತ್ ವರ್ಷತಿ ಇಂದ್ರ ದಹತಿ ಅಗ್ನಿ ಮೃತ್ಯು ಚರತಿ ಮದ್ಭಯಾತ್ ಮದ್ಭಯಾದ್ ವಾತಿ ವಾತೋಯಂ ಸೂರ್ಯ ತಪತಿ ಮದ್ಭಯಾತ್ ವರ್ಷಾತಿ ಇಂದ್ರ ದಹತಿ ಅಗ್ನಿ ಮೃತ್ಯುಶ್ಚರತಿ ಮದ್ಭಯಾತ್ ನಾನವರ ಪನ್ಪೆ ಬೊಕ ಮಾತೆಲ್ಲ ನಮ್ಮ ರಿಪೀಟ್ ಮನ್ಪುಗ ಮದ್ಭಯಾದ್ವಾತಿ ವಾತೋಯಂ ಸೂರ್ಯ ತಪತಿ ಮದ್ಭಯಾತ್ ವರ್ಷಾತಿ ಇಂದ್ರ ದಹತಿ ಅಗ್ನಿ ಮೃತ್ಯು ಚರತಿ ಮದ್ಭಯಾತ್ ಮಾತೆಲ್ಲ ಶ್ಲೋಕ ರಿಪೀಟ್ ಮನ್ಪ್ಲೇವೆ ಹರೇ ಕೃಷ್ಣ ಮದ್ಭಯಾತ್ ವಾತಿ ವಾತೋಯಂ ಸೂರ್ಯ ತಪತಿ ಮದ್ಭಯಾತ್ ಅಗ್ನಿ ಮೃತ್ಯು ಚರತಿ ಮದ್ಭಯಾತ್ ಮದ್ಭಯಾತ್ ವಾತಿ ವಾತೋಯಂ ಸೂರ್ಯ ತಪತಿ ಮದ್ಭಯಾತ್ ವರ್ಷತಿ ಇಂದ್ರ ದಹತಿ ಅಗ್ನಿ ಮೃತ್ಯು ಚರತಿ ಮದ್ಭಯಾತ್ ಮದ್ಭಯಾತ್ ವಾತಿ ವಾತೋಯಂ ಸೂರ್ಯ ತಪತಿ ಮದ್ಭಯಾತ್ ವರ್ಷತಿ ಇಂದ್ರ ದಹತಿ ಅಗ್ನಿ ಮೃತ್ಯು ಚರತಿ ಮದ್ಭಯಾತ್ ಮದ್ಭಯಾದ್ ವಾತಿ ವಾತೋಯಂ ಸೂರ್ಯ ತಪತಿ ಮದ್ಭಯಾತ್ ವರ್ಷಾತಿ ಇಂದ್ರ ದಹತಿ ಅಗ್ನಿ ಮೃತ್ಯು ಚರತಿ ಮದ್ಭಯಾತ್ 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 ಪಂಡ ಎನ್ನ ಪೋಡಿಗೆರ್ದು ಕಪಿಲ ಭಗವಂತ ಪನ್ಪೇರು ವಾತಿ ವಾತಿ ಪಂಡ ಬೀಜುನೆ ವಾತ ವಾತ ಪಂಡ ಗಾಲಿ ಅದೇ ಅಂಚದ್ ಅಯಂ ಅಯಂ ಪಂಡ ಈ ಸೂರ್ಯ ಸೂರ್ಯೆ ತಪತಿ ತಪತಿ ಪಂಡ ಪ್ರಕಾಶಿಸವೆರು ಮದ್ಭಯಾತ್ ಎನ್ನ ಭಯರ್ದೆ ಅಂಚದ್ ಎತ್ ಸರಿ ಬರ್ಪುಣು ಮದ್ಭಯಾತ್ ಮುಲು ಶ್ಲೋಕಡು ಅದೇ ಒಂಜೇ ಶಬ್ದ ರಿಪೀಟ್ ಆವನು ಎ ಸರಿ ಉಂಡು ಮದ್ಭಯಾತ್ ಮೂಜಿ ಸರಿ ಓಕೆ ವೆರಿ ಗುಡ್ ಅವೇ ಅಂಚದ್ ಮೂಜಿ ಸರಿ ಮದ್ಭಯಾತ್ ಮದ್ಭಯಾತ್ ಪಂಡ ಎನ್ನ ಪೋಡಿಗೆರ್ತು ಅವೇ ಅಂಚದ್ ಮಾತೆಲ್ಲ ಕಲ್ಪನಾಗ ಅರ್ಥ ಮಂತು ಒಂದು ಕಲ್ಪರೆ ಪ್ರಯತ್ನ ಮನ್ಪೊಡವೆ ಅಂಚದ್ ನಮ್ಮ ಶ್ರದ್ಧೆ ಕೊಡದು ಕಲ್ಪೊಡಿಗೆ ದೇವರನ ವಿಷಯ ಕಲ್ಪನಾಗ ಅಂಚಂದ ನಮ್ಮ ದೇವರಿಗೆ ಮಸ್ತ್ ಇಷ್ಟ ಆಪಗೆ ಅದೇ ಅಂಚದ್ ಭಗವಂತ ನಮ್ಮನ್ನು ಬೇಗ ಶುದ್ಧ ಮನ್ಪೇರ್ ಅದೇ ಪಂಡ ಇಜಿಂದ ನಮ್ಮ ಪುರ ಅನರ್ಥ ಉಪ್ಪುಂಡು ಅದೇ ಬೊರ್ಚಂದನ ದುರ್ಗುಣ ಜಿಂಜಿದು ಪಂಜದ ನೆಟ್ಟು ಶ್ರದ್ಧೆ ಕೊರ್ದು ದೇವರನ ವಿದ್ಯೆ ಕಲ್ತಂಡ ನಮ್ಮ ಈ ಸಂಸಾರದ ಸಾಗರಣೆ ಪಾರ್ ಮಂತು ಗುಡ್ಪಗೆ ಭಗವಂತ ಪನ್ಪೇರ್ ಅವೇ ಭಗವದ್ಗೀತಡ್ ಪನ್ಪೇರ್ ನೆನಪುಂಡೆ ಓ ಶ್ಲೋಕ ಅಂದು ಏರೆಗೆ ನೆನಪುಂಡು ಭಗವಂತ ಪನ್ಪೇರ್ ಯಾನಾಯನ ದುಃಖದ ಕಡಲರ್ದೆ ಪಾರ್ ಮನ್ಪೇನ್ ಆ ದುಃಖದ ಕಡಲ್ನೇ ದಾಟುವೆನ್ ಪನ್ಪೇರು ಅಂಜ ಪ್ರಯತ್ನ ನಮ್ಮ ಅದೇ ಫಲ ದೇವರು ಕೊರ್ಪೇರು ನಮ್ಮ ಪ್ರಯತ್ನ ನಮ್ಮ ಮನ್ಪೋಡು ಅದೇ ಈ ಶ್ಲೋಕ ಕಲ್ಪ ಸಂಡೆ ಬತ್ತು ಶ್ಲೋಕ ಪನೋಡು ಅದೇ 2 ದಿನ ಕೊರ್ತುನು ಶ್ಲೋಕ ಪನೆರೆ ಅವೇ ಮಾತೆಲ್ಲ ಪುರ ಕಲ್ಪೋಡು ದೇವರನ ವಿಷಯ ಶ್ರದ್ಧೆ ಕೊಡುದು ಅಂಚದ ಚಾಣಕ್ಯ ಪಂಡಿತರ್ ಪನ್ಪೇರು ದಾದ ಪಂಡ ಏರೆಗ್ ಈ ಭೌತಿಕ ಜಗತ್ತಡು ಮಜಾ ಮನ್ಪೋಡು ಉಂಡಿಗೆ ಅಂಚಿನಕ್ಲಿಗ್ ಎನ್ನೋಡಿಗೆ ಯಾನ ಸೈಪುನ್ನೆ ಇಜ್ಜಿನ್ ಬೊಕ್ಕ ಏರೆಗ ಆಧ್ಯಾತ್ಮಿಕ ಜೀವನಡು ದುಂಬು ಪೋಡು ಉಂಡಿಗೆ ಆಯ್ಗೆ ಎನ್ನೋಡಿಗೆ ನೆಕ್ಸ್ಟ್ ಸೆಕೆಂಡ್ ಎನ್ನ ಸಾವು ಬರು ಅಂಚಂಡ ಅಕ್ಲು
ದುಂಬರ್ಪೆರ್ ಪಂಡ ನೆತ ಅರ್ಥ ಆತು ಪೋಡಿದು ಕುಲ್ಲೋಡು ಅವೇ ಅಂಚದ ಓಕೆ ಅತ್ತವೆ ಏತ 4ನೇ ಅಧ್ಯಾಯ ಭಗವಂತ ಪನ್ಪೇರು ಮತ್ತೆ 4ನೇ ಅಧ್ಯಾಯ ಭಗವದ್ಗೀತೆ ನಮಕು ವಿಷಯ ಪನ್ಪುಂಡು ದಿವ್ಯ ಜ್ಞಾನ ಮತ್ತೆ ಆ ದಿವ್ಯ ಜ್ಞಾನದ ವಿಷಯ ಜ್ಞಾನಂ ಪ್ಲವೇನೈವ ವ್ರಜಿನಂ ಸಂತರಿಷ್ಯಸಿ ಭಗವಂತ ಪನ್ಪೇರು ತುಲೆ ಪಂಡ ನಮ ಎತೇ ಮಲ್ಲ ಪಾಪಿ ಆದುಪ್ಪಾಡು ತುಲೆ ಕೆಲವರು ಪನ್ಪೇರು ಎಂಕ್ಲು ಮಲ್ಲ ಪಾಪ ಮನ್ಪೆ ಎಂಕ್ಲು ಮತ್ತೆ ಭಗವದ್ಗೀತೆ ಓದೋಲ್ಯಾ ಅದೇ ಹೆಚ್ಚಿನಗಳ ಪ್ರಶ್ನೆ ಉಂಟು ತುಲೆ ಭಗವದ್ಗೀತೆ ಪೂರೈಕ್ಲ ಆನ್ಸರ್ ಉಂಟು ಭಗವಂತ ಇತ್ ಕ್ಲಿಯರ್ ಆದ ಪನೊಂದುಲೇರ್ ಅರ್ಜುನ ಈ ಪಾಪಿಡ್ ನಂಬರ್ 1 ಪಾಪಿಂದೆ ಕನ್ಸಿಡರ್ ಆದು ಪುಲ ಅಂಡ ಈ ಆಧ್ಯಾತ್ಮಿಕ ಜ್ಞಾನದ ದೋಣಿಡಿತ್ತಂಡ ದುಃಖದ ಕಡಲ್ನೇ ಈ ದಾಟುವ ಸರ್ವಂ ಜ್ಞಾನ ಪ್ಲವೇನೈವ ಪಡ ಜ್ಞಾನದ ನೌಕೆಡ್ಕುಲ್ಲೋಡು ಅಬೇ ಅಂಚದ ಪಾಪ ನಾವು ಕಲ್ಪೋಡು ಶ್ರದ್ಧೆ ಕೊರೋಡತೆ ಶ್ರದ್ಧಾವಾನ್ ಲಭತೆ ಜ್ಞಾನಂ ಭಗವಂತಂದು ಅಧ್ಯಾಯ ಪನ್ಪೇರು ಜ್ಞಾನ ಎಂಚ ಬರು ಪಂಡ ಶ್ರದ್ಧೆ ಅದೇ ಧ್ಯಾನ ಅಂಚದ ಏರೆಗ್ ಪಂಡ ನಿಜವಾಯಿನ ಜ್ಞಾನ ಏರೆಗ್ ಪುಂದ್ವಾಪುನಿಗೆ ಪಂಡ ಏರೆಗ್ ಭಗವಂತಡಲ ಗುರುಡಲ ಭಗವಂತಡಲ ಗುರುಡಲ ಪ್ರಶ್ನಾತೀತವಾಯಿನ ಪಂಡ ಅನ್ಫ್ಲಿಚಿಂಗ್ ಫೇತ್ ಅಂತ ಪನ್ಪೇರು ಪಂಡ ಸಂಪೂರ್ಣ ಶ್ರದ್ಧೆ ಏರೆಗುಂಡಿಗೆ ಅಕ್ಲಿಗೆ ಶಾಸ್ತ್ರದ ಜ್ಞಾನ ಉಂಡತೆ ಹೃದಯಡೆ ಪ್ರಕಟ ಆಪುಣು ಉಪನಿಷತ್ತು ಪನ್ಪುಣು ಪುರಾಣಗಳು ಪನ್ಪುಂಡು ಭಾರಿ ಸ್ಪಷ್ಟವಾದ ಈ ಪಾತ್ರ ಬರ್ಪುಂಡು ಅಂಚ ನಮ್ಮ ದೇವರಿನ ವಿಷಯ ಕಲ್ಪನೆ ಇತ್ತು ಶ್ರದ್ಧೆಡ್ ಕಲ್ಪ ಆತ್ ನಮ್ಮ ಶುದ್ಧೀಕರಣ ಆಪುಣ ಅಂಚದ ಏರ್ಲಾ ದೇವರಿನ ಜ್ಞಾನ ಗೆತ್ತು ನೋಡಿ ಅವೇ ಅಂಚದ ಯಾನ ಪಾಪ ಮಂದೆ ಯಾನ ಅವು ಉಂದು ಅವು ಮತ ರೀಸನ್ ಜನಕ್ಲು ಮೋಕನಾಡುನೆ ಅಂಡ ನಮಕ್ ಆನ್ಸರ್ ಭಗವದ್ಗೀತೆ ಉಂಡು ಭಗವಂತ ಸ್ಪಷ್ಟ ಪನ್ಪೇರು ಅರ್ಜುನ ಪಾಪಿಲೆಡ್ ಪರಮ ಪಾಪಿ ಪಂಡದು ಪರಿಗಣಿತ ಆದಿತ್ತಂಡ ತುಲೆ ಏರಳ ಪಾಪಿಡ್ ಈ ನಂಬರ್ 1 ಪಾಪಿ ಆದಿತ್ತಂಡಲಗೆ ಆಧ್ಯಾತ್ಮಿಕ ಜ್ಞಾನದ ದೋಣಿಡೇರು ಕುಳ್ಳುವೇರು ಮತ್ತೆ ದೇವರನ ಜ್ಞಾನ್ಗೆ ತೊಂದ್ಬೇರು ಶ್ರದ್ಧೆಡ್ಕೇನು ಏರು ಕಲ್ಪೇರು ದೇವರನ ವಿಷಯನು ಮತ್ತೆ ನಮ್ಮ ಹೊರಟ್ಟೆ ಪೂರ ಕಲ್ಪೇರ ಅಪ್ಪುಜಿ ಗ್ರಾಜುವಲ್ ಆದ್ ನಮಕ್ ಕಲ್ತೊಂದ್ ಪೋಡು ಅದೇ ಡೈಲಿ ಅಂಚದ ಅಪ್ಪಗ ನಮಕ್ ಬರ್ಪುಂಡು ದೇವರನ ವಿಷಯ ಒಂಜಿಂಜೆ ಮೆಲ್ಲ ಅರ್ಥ ಆಪುಂಡು ದೇವರ್ಲ ತೂಪೇರು ಅದೇ ಮೆಂಚುಂಡು ಏತ್ ಶ್ರದ್ಧೆ ಉಂಡು ಐಕ್ ತಕ್ಕಾರು ಸ್ಯಾಂಕ್ಷನ್ ಮನ್ಪೇರು ಭಗವದ್ಗೀತೆಡ್ 4ನೇ ಅಧ್ಯಾಯ ಪನ್ಪೇರು ಏ ಯಥಾಮಾಂ ಪ್ರಪದ್ಯಂತೆ ತಾನ್ಸ್ತತೈವ ಭಜಾಮ್ಯಹಂ ಏರಿ ಎಂಕ್ ಇಂಚ ಸರೆಂಡರ್ ಆಪೇರು ಯಾನ್ ಅಕ್ಲಿಗೆ ಅಂಚ ಅನುಗ್ರಹ ಮನ್ಪೇನ್ ಅಂಚ ನಮ್ಮ ದುಃಖದ ಸಾಗರಣಿ ಖಾಲಿ ದುಃಖನ್ ದಾಟುನ ಎತ್ತಿಗೆ ಸರ್ವಂ ಜ್ಞಾನ ಪ್ಲವೇನೈವ ವೃಜಿನಂ ಸಂತರಿಷ್ಯತಿ ಪಂಡ ವೃಜಿನಂ ಪಂಡ ದುಃಖದ ಕಡಲ್ನು ಈ ಭೌತಿಕ ಸಂಸಾರ ದುಃಖದ ಸಾಗರ ಅಂತ ಪಂತೇರು ಜನ್ಮ ಮೃತ್ಯು ಜರಾ ವ್ಯಾಧಿ ದುಃಖ ದೋಷಾನು ದರ್ಶನಂ 13ನೇ ಅಧ್ಯಾಯ ಭಗವಂತ ಪನ್ಪೇರು ಈ ಭೌತಿಕ ಜಗತ್ತು ಜನ್ಮ ಮೃತ್ಯು ಜರಾ ವ್ಯಾಧಿದ ಸಂಸಾರಗೆ ಮೃತ್ಯು ಸಂಸಾರ ಅಂದ್ರೆ ಪನ್ಪೇರು 1ನೇ ಅಧ್ಯಾಯದ 3ನೇ ಶ್ಲೋಕಡ್ 13ನೇ ಅಧ್ಯಾಯದ 1ನೇ ಶ್ಲೋಕಡ್ ಜನ್ಮ ಮೃತ್ಯು ಜರಾ ವ್ಯಾಧಿ ದುಃಖ ದೋಷಾನು ದರ್ಶನಂ ಅವಿ ಇದು ಪುರ ಭಗವಂತ ರಿಪೀಟ್ ಪನ್ಪೇರು ಗೀತಾಡ್ ಸುಮಾರು ವಿಷಯ ಅಂಚದ್ ಭಗವದ್ಗೀತೆ ನಮ್ ಪೊರ್ಲು ಅಂಡರ್ಸ್ಟ್ಯಾಂಡ್ ಮನ್ಪೊಡತೆ ಅವು ಪೂರೆಕ್ಲ ABCD ಅದೇ ಏರು ಭಗವದ್ಗೀತನ ಭಾಗವತಂನ ಪೊರ್ಲು ಅಂಡರ್ಸ್ಟ್ಯಾಂಡ್ ಮನ್ಪೇರು ಅಕ್ಲೆಗೆ ಬಾಕಿದ ಶಾಸ್ತ್ರ ಪೂರ ಪೊರ್ಲು ಅಂಡರ್ಸ್ಟ್ಯಾಂಡಿಂಗ್ ಆಪು ಈಗ ಪ್ರಭುಪಾದ್ ನಮಕ್ ಮಸ್ತ್ ಫೋಕಸ್ ಮನ್ಪೇರೆ ಪಂತನೆ ಭಗವದ್ಗೀತೆ ಭಾಗವತಂ ಅವೇ ಅಂಚದ ಮೈನ್ ಪೊರ್ಲುಡ್ ಕಲ್ಪೋಡು ಅಂಚದ ಮುಲ್ಪ ನಮ್ಮ ಇತ್ತೆ ತೂಂದುಲ ಮೂಜಿ ಸರಿ ಬರೋಂದುಂಡು ಮದ್ಭಯಾತ್ ಅವೇ ಒಂಜೊಂಜಿ ಶ್ಲೋಕಡ್ಲ ನಮ್ಮ ಶ್ರದ್ಧೆ ಕೊಡ್ದು ಕಲ್ಪೋಡು ಅಂಚದ ಅಂಚದ ಸೂರ್ಯ ಪಂಡ ಸೂರ್ಯ ತಪತಿ ಪಂಡ ಪ್ರಕಾಶಿಸುವರೆ ಮದ್ಭಯಾತ್ ಪಂಡ ಎನ್ನ ಪೋಡಿಗೆರ್ದು ವರ್ಷತಿ ಪಂಡ ಬರ್ಸ ಜಪ್ಪಾವನೆ ಇಂದ್ರೆ ದಹತಿ ಪೊತ್ತಾವನೆ ಪೊತ್ತುನೆ ಅಗ್ನಿ ತು ಮೃತ್ಯು ಚರತಿ ಪೋಪುಂಡು ಮದ್ಭಯಾತ್ ಎನ್ನ ಪೋಡಿಗೆರ್ದು ಮತ್ತೆ ಅಂಜ ಕಪಿಲ ಭಗವಂತ ಈ ಶ್ಲೋಕದ ದಾದಪನೊಂದುಲೇರು ಎನ್ನ ಪರಮಾಧಿಕಾರರ್ದೆ ಗಾಳಿ ಬೀಜುಂಡು ವಾತಿ ಅದೇ ವಾತ ಪಂಡ ಗಾಳಿ ವಾತಿ ಪಂಡ ಬೀಜುಂಡು ಅಂಚದ ಬೊಕ್ಕ ಎನ್ನ ಪೋಡಿಗೆರ್ದೆ ಸೂರ್ಯ ಬೆಳಗುವೆಗೆ ಮೇಘರಾಜನಾಯನ ಇಂದ್ರೆ ಎನ್ನ ಪೋಡಿಗೆರ್ದೆ ಬರ್ಸ ಜಪಡಾವೆ ಎನ್ನ ಪೋಡಿಗೆರ್ದೆ ತೂ ಪೊತ್ತುಂಡು
ಮೃತ್ಯುಲ ಎನ್ನ ಪೋಡಿಗೆರ್ದೆ ತನ್ನ ಸುಂಕ ಪಡೆಯರೆ ಧಾವಿಸ ಉಂಡು. ಅದೇ ಮೃತ್ಯು ಬರ್ಪುಲ್ನ ಭಗವಂತನ ನೆರ್ದಿಗೆ. ಅದೇ ಮೃತ್ಯುರ್ ನಮಾಮ್ಯಹಂ ನಮ್ಮ ಕೋಡೆ ಶ್ಲೋಕ ತೂದಿತ್ತು. ಅಂಚೊಂದು ಪೂರಾದ ಕಾರಣ ಎನ್ನ ಪರಮಾಧಿಕಾರ. ಅಂಚದ ಐನ್ ಪನ್ಪೇರ್ ಅಂಚದ ಪ್ರಭುಪಾದ್ ನಮಕ್ ಭಾರಿ ಪೊರ್ಲುಡು ಅಂಚದು ಮಸ್ತ್ ಇಂಪಾರ್ಟೆಂಟ್ ಶ್ಲೋಕವೇ. ಮಾತೆಲ್ಲ ಕಲ್ತದಿಯೋಡು ಇನಿ ನಮ್ಮ ರಿಸೈಟ್ ಮನ್ಪುಗ ಪೊರ್ಲುಡು ಡಬಲ್ ಟ್ರಾನ್ಸ್ಲೇಷನ್ ಉಂಡು. ಅಂಚದು ಐಟ್ ನಮ್ಮ ಕಲ್ಪೊಲಿ ಪೊರ್ಲುಡು ಮಾತೆಲ್ಲ ಈ ಭಾಗವತಮ್ಮು ಭಗವದ್ಗೀತನ್ ಪೊರ್ಲುಡು ಕಲ್ಪೋಡು ಅವೇ ಮಾತೆಲ್ಲ ಕಲ್ಪೋಡು ಪೊರ್ಲುಡು. ಅಂಡ ವಿಶೇಷವಾದ ನಮ್ಮ ಫೋಕಸ್ ಇಸ್ಕಾನ್ಡ್ ಮೈನ್ ಫೋಕಸ್ ಒಯ್ಕ್ ಭಗವದ್ಗೀತೆ ಭಾಗವತಂ. ಪ್ರಭುಪಾದ್ ಪನ್ಪೇರು ಭಕ್ತಿಶಾಸ್ತ್ರದ 4 ಗ್ರಂಥ ಬೊಕ್ಕ ಜೀವನದ 4 ಗ್ರಂಥ. ಭಕ್ತಿಶಾಸ್ತ್ರದ 4 ಗ್ರಂಥ ಭಗವದ್ಗೀತಾ, ಈಶೋಪನಿಷತ್, ಉಪದೇಶಾಮೃತ, ಭಕ್ತಿ ರಸಾಮೃತ ಸಿಂಧು. ಜೀವನದ 4 ಗ್ರಂಥ ಭಗವದ್ಗೀತಾ, ಶ್ರೀಮದ್ ಭಾಗವತಂ, ಚೈತನ್ಯ ಚರಿತಾಮೃತ, ಭಕ್ತಿ ರಸಾಮೃತ ಸಿಂಧು. ಅಂಚದ ಮುಲ್ಪ ಭಾವಾರ್ಥಡ್ ಪ್ರಭುಪಾದ್ ನಮಕ್ ಪನ್ಪೇರು ಪ್ರವರ್ತಿತವಾಯಿನ ನೈಸರ್ಗಿಕ ನಿಯಮಲು ಭಗವಂತನ ಮೇಲ್ವಿಚಾರಣೆದ ಪೂರಾ ಕ್ರಿಯೆಲ್ಲ ಸಮರ್ಪಕ ಆದಿಪ್ಪುಣು ಪಂಡದ ಭಗವದ್ಗೀತೆಡು ದೇವೋತ್ತಮ ಪರಮಪುರುಷನಾಯನ ಕೃಷ್ಣನೇ ಪನ್ಪೇರು. ಅದೇ ಪ್ರಭುಪಾದ್ ಮುಲ್ಪ ಪಂಡ ಪ್ರವರ್ತಿತವಾಯಿನ ನೈಸರ್ಗಿಕ ನಿಯಮಲು ಭಗವಂತನ ಮೇಲ್ವಿಚಾರಣೆರ್ದೆ ಪೂರಾ ಕ್ರಿಯೆಲು ಸಮರ್ಪಕವಾದಿಪ್ಪುಂಡು ಪಂಡದ ಭಗವದ್ಗೀತೆಡ್ ದೇವೋತ್ತಮ ಪರಮ ಪುರುಷನಾಯನ ಕೃಷ್ಣ ಪನ್ಪೇರು. ಅಂಚದ ಒಂದು ಓ ಶ್ಲೋಕ ಎರೆಗಾಲ ಪನೋಲೆ ಏತನೆ ಅಧ್ಯಾಯಡಾಲ ಬರ್ಪುನು ಪನೋಲೆ ಪ್ರಭುಪಾದ್ ಮುಲ್ಪ ಪನ್ಪೇರತೆ ಪಂಡ ತುಲೆ ನನೋರ ಪಂಡ ಅಪಗದಾದ ಪುಣ್ಣು ಅದೇ ಯಾನೇ ಪನೊಂದು ಇತ್ತಂಡ ಪಂಡ ಕೆಲವರು ಅಂಚೆನೆ ಕೇನೋ ಒಂದು ಉಪ್ಪೇರು ಅದೇ ಅಂಚೆ ಚೂರು ಅಕ್ಕಲ ಬುದ್ಧಿ ಯೂಸ್ ಮನ್ಪೋಡು ಅದೇ ಇಂಚ ಪಂಡೇರು ಕೇಂಡೇರು ಅಪಗ ನಮ್ಮ ಬುದ್ಧಿಲ್ನ ನಮ್ಮ ಉಪಯೋಗಿಸೋಡು ಅದೇ ಅರ್ಥ ಮಂತು ನಮ್ಮಲ ಪ್ರಯತ್ನ ಮನ್ಪೋಡು ಅಪಗ ಅದೇ ಅಪಗ ಎಡೆ ಆಪುಂಡು ನಮ್ಮ ಕಲ್ಪೆರೆ ಈಸಿ ಆಪುಂಡು. ಅಂಚದ ಇಂದು ಭಗವಂತ ಒಲ್ಪ ಪನ್ಪೇರು ತುಲೆ ನನೋರ ಕೆನ್ಪಾವೆ ಪ್ರಭುಪಾದ್ ಪನ್ಪುನ ವಿಷಯ ಪಂಡ ಒಂದು ಓ ಶ್ಲೋಕ ಅದ ಆಧಾರದ ಮಿತ್ತು ಪ್ರಭುಪಾದ್ ಮುಲ್ಪ ನಮಕ್ ವಿವರಿಸ ಒಂದು ಪ್ರವರ್ತಿತವಾಯಿನ ನೈಸರ್ಗಿಕ ನಿಯಮಲು ಭಗವಂತನ ಮೇಲ್ವಿಚಾರಣೆದು ಪೂರಾ ಕ್ರಿಯೆಲೆಲ್ನ ಸಮರ್ಪಕ ಆದಿಪ್ಪುಣು ಪಂಡದ ಭಗವದ್ಗೀತೆಡ್ ದೇವೋತ್ತಮ ಪರಮಪುರುಷನಾಯನ ಕೃಷ್ಣ ಪಂತೆರು ನಿಸರ್ಗ ತಾನಾದೆ ಮೇಲ್ವಿಚಾರಣೆಡೆ ಕೆಲಸ ಮನ್ಪುಣು ಪಂಡದು ಏರ್ಲ ಭಾವಿಸಾರ ಬಲ್ಲಿ. ಅಂಚದು ಓ ಶ್ಲೋಕ ಏರೆಗ್ ಪನೋಲಿ ಭಗವಂತನ ಆಜ್ಞೆಡ್ ಈ ಜಗತ್ತು ನಡಪುಣಿಗೆ ಏರ್ ಪನ್ಪಾರ ಅದೇ ಮಾತೆಲ್ಲ ಆಪ್ಷನ್ ಉಂಡು ತುಲೆ ಟೆಸ್ಟ್ ಆಪುಣು ಮೂಲು ಅದೇ ಏತ್ ಧ್ಯಾನ್ ಕೊಡ್ತಾರ ಕೇಂದರ್ ಕಲ್ದರ್ ಗೊತ್ತಾಪುಣಪ್ಪಗ ಅದೇ ಕ್ವಶನ್ ಕೇಂಡ ಅವೇ ಕೆಲವು ಭಕ್ತರಿಗೆ ಎಡ್ಡೆ ಆಪನ್ ಪನ್ಪಾರ ಹರೇ ಕೃಷ್ಣ ಏರ್ ಪನ್ಪಾರ ಅವತ್ತು ಮಾತಾಜಿ ಅವೇ ಅವತ್ತು ಅವು ಮಾಯದ ಅಂಚನ್ ಮುಲ್ಪ ಪನ್ಪುನೆ ಈ ಜಗತ್ತು ಭಗವಂತನ ನೆರ್ದೆ ಕೆಲಸ ಮನ್ಪುಣು ಪನ್ಪೇರ್ ದೇವರ ಭಗವದ್ಗೀತಡು ಒಂಜಿ ಶ್ಲೋಕ ಉಂಡು ಬಾರಿ ಪೊಲ್ಲುದ ಶ್ಲೋಕ. ಎನ್ನ ಆಜ್ಞದ ಮಿತ್ತೆ ಈ ಜಗತ್ತು ನಡಪುನೆ ಭಗವಂತ ಪನ್ಪೇರು. ಅತ್ತು ಉಜ್ವಲ ಮಾತಾಜಿ ಕೈತ್ತಲೆ ಉಳ್ಳಾರ. ಕರೆಕ್ಟ್ ವೆರಿ ಗುಡ್ ತುಲೆ ಉಜ್ವಲ ಮಾತಾಜಿ ಪಂಡ ಅದೇ 9.10 ಮೈ ಅಧ್ಯಕ್ಷೇನ ಪ್ರಕೃತಿ ಸೂಯತೆ ಸಚರಾಚರಂ ಹೇತುನಾನೇನ ಕೌಂತೆಯ ಜಗತ್ ವಿಪರಿವರ್ತತೆ. ತುಲೆ ಭಗವಂತ ಪಂತ ಪ್ರಕೃತಿ ಅಂಚದ ಅರ್ಜುನ ಎನ್ನ ಶಕ್ತಿಲೇಡು ಒಂಜಾಯನ ಈ ಹೈಕ ಪ್ರಕೃತಿ ಪುರಾ ಚರಾಚರ ವಸ್ತುಲ ಎನ್ನ ಅಪ್ಪನೆದಂಚೆನೆ ಸೃಷ್ಟಿಸದ ಕೆಲಸ ಮನ್ಪುಂಡು ಈ ಅಭಿವ್ಯಕ್ತಿದ ಐತ ನಿಯಮಗ ಅನುಗುಣವಾದ ಕುಡ ಕುಡ ಸೃಷ್ಟಿ ಆಪುಣ ಅವು ನಾಶ ಆಪುಣ. ಅದೇ ಪ್ರಕೃತಿ ಮೈ ಅಧ್ಯಕ್ಷೇನ ಪಂಡ ಎನ್ನ ಅಧ್ಯಕ್ಷತೆಡು
ಹಾ ಅವೇ ಗೊತ್ತಾಂಡತೆ ಮಾತೆರೆಗ್ಲ ಕ್ಲಿಯರ್ ಆಂಡತೆ ತುಲೆ ಪ್ರಭುಪಾದ ಏತ್ ಪೋಲ್ ಎಕ್ಸ್ಪ್ಲೇನ್ ಮನ್ಪೇರಪ್ಪ ನಮಕ್ ಓದುನ ಗೊತ್ತಾವಡು ಒಂದು ಭಗವದ್ಗೀತಾಡು ಓಲ್ ಬರ್ಪುಂಡು ಒಲ್ಪರ್ದು ಪ್ರಭುಪಾದ ನಮಕ್ ಪನ್ನೊಂದುಲ್ಲೇರ್ ತುಲೆ ಉಜ್ವಲ ಮಾತಾಯ್ತುಲ್ ಯಾರು ಜಿಂಜ ಟೈಮ್ ಆತುಜಿ ಫುಲ್ ಸ್ಕಾಲರ್ ಆಗ್ತಾರೆ. ವೆರಿ ಗುಡ್ ಮಾತಾಜಿ ಉತ್ಸಾಹ ತೋದು ಖುಷಿ ಆಪುಂಡು ಮಾತಾರೆಗ್ಲ ಅರೆ ಪೂರ ಕಲ್ಪನೆ ಈತ್ ಇಂಟ್ರೆಸ್ಟ್ ಉಂಡತೆ ಬಯ್ಯದ ಕ್ಲಾಸ್ ಫುಲ್ ಪೂರ ಕ್ಲಾಸ್ ಆಕ್ಟಿವ್ ಉಪ್ಪೇರು ಅದೇ ಪಂಡ ಆತು ಫೋಕಸ್ ಉಂಡಾರ್ಡ ಅದೇ ಪನ್ನೆನ್ ಪೂರ ಎಡ್ಡೆಡು ಧ್ಯಾನ್ ಕೊರ್ದುಕೇನು ರಂಚ ಬೋಡಬೆ ನಮ್ಮ ಅವೇ ಹರೇ ಕೃಷ್ಣ ಹರೇ ಕೃಷ್ಣ ಮಾತಾಜಿ ಥ್ಯಾಂಕ್ ಯು. ಅದೇ ಅಂಚ ತುಲೆ ಅದಿತ್ತು ಫಾಸ್ಟ್ ಎಕ್ವೈರ್ ಮಂದೇರು ನಾಲೆಜ್ ಆಪುಂಡು ಮನಸ್ಸು ಇತ್ತನಾಕ್ಲೆಗ ಮಾರ್ಗ ಉಂಡೆ ಅವೇ ಮನಸ್ಸು ಇತ್ತನಾಕ್ಲೆಗ ಮಾರ್ಗ ಉಂಡೆ. ಹರೇ ಕೃಷ್ಣ ಮಾತಾಜಿ ಅವೇ ಥ್ಯಾಂಕ್ ಯು ವೆರಿ ಗುಡ್. ಅಂಚದ ಮುಲ್ಪ ಪ್ರಾಪರ್ ನೆಕ್ಸ್ಟ್ ಪನ್ಪೆ ನಮಕ್ ನಿಸರ್ಗ ತಾನಾದೇ ಮೇಲ್ವಿಚಾರಣೆ ಇಜ್ಜಂದೆ ಕೆಲಸ ಮನ್ಪುಣು ಪಂಡದು ಏರ್ಲ ಭಾವಿಸ್ಯಾರ ಬಲ್ಲಿ ಪಂಡ ಇಂದ್ರದೇವಗ ಮುಗಳು ನಿಯಂತ್ರಿತವಾದುಂಡು ಸೂರ್ಯದೇವ ತೇಜಸ್ಸನ್ನು ವಿತರಿಸವೆರು ಚಂದ್ರೆ ಆಹ್ಲಾದಕರವಾಯಿನ ತಿಂಗೊಲ್ದ ಬೊಲ್ಪುನು ಬೀರುವೆರು ವಾಯುದೇವ ವ್ಯವಸ್ಥೆರ್ದು ಗಾಳಿ ಬೀಜವೆರು ಆರ್ನ ವ್ಯವಸ್ಥೆಡ್ ಅಂಚದಿ ಈ ವೈದಿಕ ಸಾಹಿತ್ಯ ಪನ್ಪುಣ ಅಂಚದ ಮುಲ್ಪ ಪ್ರಭುಪಾದ ಪನ್ಪಿರತ್ತೆ ಎಂದು ಆಕ್ಚುಲಿ ತೈತ್ತರಿಯ ಉಪನಿಷತ್ತು ಪೂರ ಪನ್ಪುಣಿದೇನು ಭಾರಿ ವಿವರಣೆ ಕೊರೊಂದು ಪೋಪೆರ್ ನೆಟ್ಟು ಎಂಚೆಂಚ ದೇವರು ಒಯ್ಟ್ ಮಾತ ಕುಳ್ಳುದು ಎಂಚೆಂಚಿನ ಉಪನಿಷತ್ತು ನೆತ್ತೆ ತೈತ್ತರಿ ಉಪನಿಷತ್ತು ಭಾರಿ ಈ ವಿಷಯ ಅಂತೇರಿ ಪಾವನ್ ಅಂಚ ಮುಲ್ಪ ಪ್ರಭುಪಾದ ಪನ್ಪೇರ್ ನಮಕ್ ಇಂಚ ವೈದಿಕ ಸಾಹಿತ್ಯ ಪಂತನು ಪಂಡ ಆ ಉಪನಿಷತ್ತು ವೇದಡ್ ಪುರಾಣಡ್ ಪೂರೊಂದು ಪಾತರ ಉಂಡು ಐಕೋಸ್ಕರ ಮುಲ್ಪ ಶಾಸ್ತ್ರನೇ ಕೋಟ್ ಮನ್ಪೇರ್ ಪ್ರಭುಪಾದ ಅಂಚದ ಈ ಪುರಾ ದೇವತೆ ನಕ್ಲ ಮಿತ್ ದೇವೋತ್ತಮ ಪರಮ ಪುರುಷ ಪ್ರಧಾನ ಜೀವಿಯಾದ ಉಳ್ಳೆರು ನಿತ್ಯೋ ನಿತ್ಯಾನಾಂ ಚೇತನಾನಾಂ ಅದೇ ನಮ್ಮ ಶ್ಲೋಕ ಕಲ್ದಂದು ಭಗವಂತ ಪ್ರತಿಯೊಂದು ಜೀವಾತ್ಮದ ಹೃದಯಡ್ಲ ಉಳ್ಳೆರು ಪರಮಾತ್ಮ ಅದು ಅದೇ ಕ್ಷೀರೋದಕ ಶಾಯಿ ವಿಷ್ಣು ತೃತೀಯಂ ಸರ್ವಭೂತಸ್ಥಂ ಅದೇ ಮೂಜಿನ ವಿಷ್ಣು ಕ್ಷೀರೋದಕ ಶಾಯಿ ವಿಷ್ಣು ಪ್ರತಿಯೊಂದು ಬ್ರಹ್ಮನ ಹೃದಯಡ್ ಉಲ್ಲೇರು ಶಿವನ ಹೃದಯಡ್ ಉಲ್ಲೇರು ಅದೇ ಮಾತ ದೇವಿ ದೇವತನಕಲ ಹೃದಯಡ್ ಉಲ್ಲೇರು ಅಂಚದ ಐನು ಸ್ಪಷ್ಟವಾದ ಪನ್ನೊಂದುಲ್ಲೇರು ಪ್ರಭುಪಾದ ಅಂಚದ ದೇವತೆ ನಕಲ ಸಾಧಾರಣ ಜೀವಿಲೆ ಆದುಲ್ಲೇರು ಅದೇ ತುಲೆ ದೇವತೆ ನಕಲ ಸಾಧಾರಣ ಜೀವಿಲೆ ಪಣ ಅಕ್ಲು ದೇವರನ ಭಕ್ತಿ ಮಂತನೆ ಇರ್ದವರ ಆ ಪೊಸಿಷನ್ ತಿಕ್ಕದನ್ ಅವೇ ಅಂಜತ್ತುಲೆ ತತ್ವ ಆಕ್ಚುಲಿ ಮೂಜುಂಡು ಜೀವತತ್ವ ವಿಷ್ಣು ತತ್ವ ಬೊಕ್ಕ ಶಿವತತ್ವ ಬೊಕ್ಕಲ ಈ ತತ್ವದ ವಿಷಯ ನಮ್ಮ ಚೈತನ್ಯ ಚರಿತಾಮೃತ ಕಲ್ಪವೇ ಸುಮಾರು ಅಂಚದ ಈ ಶಿವತತ್ವ ಅವು ಡಿಫರೆಂಟ್ ಇತ್ತೆ ವಿಷ್ಣು ತತ್ವಲ ಜೀವತತ್ವದಲ ಮಿಡಲ್ಡ್ ಬರ್ಪುನವು ಶಿವತತ್ವ ಅಂಚದ ಒಂಜಿ ಜೀವಿಗೆ ಏತ್ ಗುಣನ ಹೊಂದೋಲಿ ಅಂಚದ ಅವು ಪೂರ ಉಂಡು ಶಾಸ್ತ್ರ ಪಂಡ ನಮಕ್ ಬ್ರಹ್ಮಾಜಿ ನಾಡೆ ಮುಟ್ಟ ಪೋಲಿಗ ಬ್ರಹ್ಮಾಜಿನ ಪೊಸಿಷನ್ ಮುಟ್ಟ ಬ್ರಹ್ಮಾಜಿನ ಪೊಸಿಷನ್ ನಮಗ್ ಬ್ರಹ್ಮನ ಪದವಿಡ್ಲ ಕುಲ್ಲೋಲಿ ಅದೇ ಜನಕ್ಲಿತ್ತ ಮುಲ್ಪೊಂಜಿ ಒಂದು ಪ್ರೈಮ್ ಮಿನಿಸ್ಟರ್ನ ಪೊಸಿಷನ್ ಅದೇ ಅಕ್ಲೆಗ್ ದಾಲಂದು ಆಪು ಅಂಚದ ಬ್ರಹ್ಮನ ಪೊಸಿಷನ್ ಮುಟ್ಟ ನಮಕ್ ಪೋಲಿ ಭೌತಿಕನೇ ಟಾಣ ಭಕ್ತರಾಯಿನ ಇಚ್ಛೆನೆ ಮನ್ಪೂಜ ಇಂದ ಪಂಡ ಆಗ್ಲೇ ಗೊತ್ತುಂಡು ಏತಣ್ಣ ಒಂತೆ ಟೈಮ್ ఉంది ಅದೇ ಬ್ರಹ್ಮಾಜಿ ಬದುಕುನ್ನೆ ಓ ಮಹಾವಿಷ್ಣು ವರ ಶ್ವಾಸ ಬುಡ್ದು ಶ್ವಾಸ ಗೆತ್ತೊಂದು ನೆಟ ಮಾತ್ರ ಬ್ರಹ್ಮನ ಜೀವನ ಆತೆ ವರ ಮಹಾವಿಷ್ಣು ಶ್ವಾಸ ಪಂಡ ಎನ್ನಲೆ ಮಹಾವಿಷ್ಣುನ ಶ್ವಾಸ ನಮಕ್ಕೆ ಕಂಪೇರ್ ಮಂತನ ಟೈಮದ ಉಂಡತೆ ಟೈಮದ ಕ್ಯಾಲ್ಕುಲೇಷನ್ ಉಂಡತೆ ಭಾಗವತ ಪನ್ಪುಂಡು ನಮ್ಮ ಕಲ್ದ ಅದೇ ಜನಗ ನೆನೆಪುಂಡು ಗೊತ್ತು ಜಂಕ ಟೈಮ್ ಎಂಚಂದು ಆಪುಂಡು ಭಾಗವತ ಬಾರಿ ಪೋರ್ಲು ಪನ್ಪುಂಡು ಮೂಜಿನೇ ಸ್ಕಂದದ ಬೊಣನ್ ಚಾಪ್ಟರ್ ತೋಜವೆ ಮಾತಾರಿಗ್ಲವೇ ಗೊತ್ತಾರೆಗೋಸ್ಕರ ಗಡಿ ಗಡಿ ನೆನೆಪ್ ಮಂತನೆ ಎಡ್ಡೆ ಆಪುಣತೆ ಕಲ್ಪರೆ ಮೂಜಿನೇ ಸ್ಕಂದದ 11ನೇ ಅಧ್ಯಾಯ ಬಾರಿ ಪೊರ್ಲು
ಪಂಡ ಟೈಮ್ದ ಕ್ಯಾಲ್ಕುಲೇಷನ್ ನಮಕ್ ಪಂಡದ್ ಕೊರ್ಪು ನಮ ಇತ್ತು ಆಲ್ರೆಡಿ ಕವರ್ ಮಂದ ಈ ವಿಷಯ ಚರ್ಚೆ ಮಂದ ಅಂಚತ್ ಕ್ಯಾಲ್ಕುಲೇಷನ್ ಆಫ್ ಟೈಮ್ ಫ್ರಮ್ ದ ಆಟಮ್ ಮಹಾಭಾರತಲ ಪನ್ಪುಣಿದೆ. ಮಹಾಭಾರತ ಭಾಗವತ ನಮಕ್ ಪನ್ಪುಣಿ ಒಲ್ಪಡ್ದು ಸ್ಟಾರ್ಟ್ ಆಪುಂಡು ತ್ರಿಷರೇನು ಪಂಡ ಉಂಡತೆ ಇತ್ತೆ ನಮ್ಮ ಕಾಂಡೆದ ಪೊರ್ತು ಕಿಟಿಕಿಡು ದುಂಬು ಬರ್ಪುಣತೆ. ಆ ದುಂಬು ಬನ್ನಾಗ ನಮಕ್ ಧೂಳುದ ಇಲಿಲ್ಯ ಕಣ ತೋಜುಂಡು ಆ ದುಂಬುದೊಟ್ಟಿಗೆ. ಅದೇ ಏತು ಜನ ಅಬ್ಸರ್ವ್ ಮಂದಾರು ಅದೇ ಆ ದುಂಬುದೊಟ್ಟಿಗೆ ಇಲ್ಲಡ್ ಕಿಡಿಕಿದೋಲ ನಮ್ಗೆ ಧೂಳು ಆ ದುಂಬುಡು ಧೂಳ್ದ ಕಣ ತೋಜುಂಡು ಇಂಚ ತೋಜ್ಜವು ಇದೇ ಬಾಕಿ ಟೈಮ್ ಒಪ್ಪುಂಡು ಆಣ ಬಾಕಿ ಟೈಮ್ ಅವು ತೋಜ್ಜಿ ಅದೇ ಅಂಚದ ಅಲ್ತು ಕ್ಯಾಲ್ಕುಲೇಷನ್ ಸ್ಟಾರ್ಟ್ ಆಪುಂಡು ಮಹಾಭಾರತ ಭಾಗವತಮ ಎಕ್ಸ್ಪ್ಲೈನ್ ಮನ್ಪುಣಿದ್ದೇನೆ. ತ್ರಿಷರೇನು ಅಂಚ ತುಲೆ ಪ್ರಭಾದ್ಲ ಮುಲ್ಪ ಈ ಚಾಪ್ಟರ್ ಪನ್ಪೇರು ಬಾರಿ ಡೀಟೇಲ್ ಆದ ಪಂಡ ನೆಟ್ಟು ಫುಲ್ಲು ಟೈಮ್ದ ಬಗ್ಗೆನೇ ವರ್ಣನೆ ಒಪ್ಪುಣ ಇಟ್ಲ 13ನೇ ಪ್ಯಾರಾಗ್ರಾಫ್ಡು ಪ್ರಭುಪಾದ್ ಪನ್ಪೇರು. ನಾವು ಮುಲ್ಪ ಎಕ್ಸ್ಪ್ಲೈನ್ ಮನ್ 13 ಆಕ್ಚುಲಿ 14 ಸಾರಿ ಒಂಜಿ ಅಂಚದ ಮುಲ್ಪ ತುಲೆ ತೃಪ್ತಿ ಅಂಚದ ವೇದ ಐತ ಒಂದು ಡಿವಿಷನ್ ಲವ ನಿಮೇಷ ಕ್ಷಣ ಕಾಷ್ಟ ಲಘು ದಂಡ ಪ್ರಹರ ಡೇ ನೈಟ್ ಪಕ್ಷ ಇಂಚೆನೆ ಉಂಡು ಕ್ಯಾಲ್ಕುಲೇಷನ್ ಅಲ್ಲ ಉಂಡು ಈತೆತ್ ಅಂಚದ ಅಲ್ತು ಇಂಚೆ ಸ್ಟಾರ್ಟ್ ಆಪುಂಡು. ಅದೇ ಅಂಚದೊಂದು ಪುರ ಈ ಅಧ್ಯಯನ ನಮ್ಮ ಓದುಂಡ ಅಂಚಿನ ನಾಲೆಜ್ ಅಂಚ ಭೌತಿಕಡ್ ದಾಲ ಅದೇ ನಮ್ಮ ಸೈನ್ಸ್ ನೆಟ್ ಮತ್ತ ನಮಕ್ ಈತ್ ಡೀಟೇಲ್ ಆದ ಇಜ್ಜಿ ಅದೇ ನಮ್ಮ ಎತ್ತು ಕಲ್ಪಾಡು ಅದೇ ಸೈನ್ಸ್ ಆ ಒಂದು ಎತ್ತು ಕಲ್ಪಾಡು ಐತೆ ಈತಂದೆ ಪಂಡ ಒಂಜಿ ಲೆವೆಲ್ಗೆ ಪನ್ಪುಂಡು ಆಂಡ ಶಾಸ್ತ್ರ ಎಂಚಿನ ಉಂಡು ಅವು 100% ಇತ್ತು ನೇನು ಪನ್ಪುನೆ ಇದಮಿತ್ತಂ ಶಾಸ್ತ್ರಂ ಇತ್ತು ನೇನು ಇತ್ತು ಲೇಕ ತೆರಿಪಾದು ಕೊರ್ಪುನನೆ ಸ್ಕ್ರಿಪ್ಚರ್ ಶಾಸ್ತ್ರ ಅವೇ ಭಾಗವತ ಪೂರ ಉಂಡು ಇಜ್ಜನ್ನ ಓ ವಿಷಯಲ ಇಚ್ಚಿ ಅವೇ ಕಲ್ಪನಕ್ಲಿಗೆ ನೆಟ್ ಪೂರ ವಿಷಯಲ ಉಂಡು ಭಗವದ್ಗೀತೆ ಭಾಗವತ ಮೈನ್ ಅದು ನಮಗೆ ಪ್ರಭುಪಾದ್ ಪನ್ಪೇರು ಇದನ್ನ ರಡ್ಡೆ ನಮಗೆ ಪೊರ್ಲುಡ್ ಕಲ್ಪೊಡಿ ಅಪ್ಪ ಓ ಡೌಟ್ಸ್ ಉಪ್ಪು ಜೀವನ ಅದೇ ಕ್ಲಾರಿಟಿ ಉಪ್ಪುಂಡು ಅಂಚದ ನಮಲ ನಿತ್ಯ ದೇವೆರ್ಲ ನಿತ್ಯ ಅದೇ ಅಂಚದ ಪಂಡ ಈ ದೇವತೆ ನಕ್ಲ ಸಾಧಾರಣ ಜೀವಿಲೆ ಆದುಲ್ಲೆ ಅದೇ ಅಂಚದ ಪಂಡ ಇಂದ್ರ ಇತ್ತೆ ಇಂದ್ರನ ಪೊಸಿಷನ್ ಉಪ್ಪೇಂದು ಅದೇ ಅಂಚದ ಇಂದ್ರ ವರ ಶಾಪರ್ದವರ ದಾದಾ ಪೇರು ಪಂಜಿ ಆಪೇರು ತುಲೆ ಅಂಚದ ಇಂದ್ರ ವರ ಶಾಪ ಬರ್ಪುಂಡು ಶಾಪರ್ದವರ ಆರ್ ಪಂಜಿ ಆಪೇರು ಪಂಜಿ ಆದ ಬ್ರಹ್ಮಾಜಿಗೆ ಪ್ರಾಬ್ಲಮ್ ದಯಪಂಡ ಇಂದ್ರ ಅಡ್ಮಿನಿಸ್ಟ್ರೇಟಿವ್ ಡೆಮಿಗಾಡ್ ಬ್ರಹ್ಮಾಜಿ ಪ್ರಿಮಿವಲ್ ಅದೇ ಪ್ರೈಮಲ್ ಮೇರೆ ಅಡ್ಮಿನಿಸ್ಟ್ರೇಟಿವ್ ದಯಪಂಡ ಇಂದ್ರ ಇತ್ತಂಡ ಬಾಕಿ ಅರ ದೇವತೆ ನಕ್ಲ ರಾಜ ಅಂತ ಪನ್ಪೇರು ಪೂರ ಮ್ಯಾನೇಜ್ಮೆಂಟ್ ಪೇರ್ ಇಂದ್ರ ಅಂಚದ ಬ್ರಹ್ಮಾಜಿಗೆ ಪ್ರಾಬ್ಲಮ್ ಆಪುಣತೆ ಬ್ರಹ್ಮಾಜಿನ ಫುಲ್ ರೆಸ್ಪಾನ್ಸಿಬಿಲಿಟಿ ಉಪ್ಪುಣತೆ ಬ್ರಹ್ಮಾಜಿ ದಾದ ಅನ್ಪೇರು ಆರ್ನ ಭಜನೆ ಉಪ್ಪೇರು ಸತ್ಯ ಲೋಕಡ್ ಪಂಡ ಇಂದ್ರಾಗ ಪೂರ ರೆಸ್ಪಾನ್ಸಿಬಿಲಿಟಿ ಕೊಡ್ದು ಈ ತೂವಲ್ನ ಮಾರೆ ಪೂರ ಮನ್ಪ್ಲಾನ್ ಅಂಚದ ಇಂದ್ರಾಗ ಹೊರ ಶಾಪ ಬತ್ತನಿಗೆ ಶಾಪ ಬತ್ತನೆ ಹಿಡ್ದವರ ಆರ ಪಂಜಿ ಅದು ಪುಟ್ಟಿರಿ ಅದೇ ತುಲೆ ಅಂಚದ ಪಂಜಿ ಆಯ್ನ ಬೊಕ್ಕ ಪಂಡ ಆರು ಪಂಡ ಬ್ರಹ್ಮಾಜಿಗೆ ಪ್ರಾಬ್ಲಮ್ ಆಂಡು ಅದಾಯ್ತು ಪಂಡ ಅರೆಗೆ ಇತ್ತೆ ಓಲ ಭಜನೆ ಅವು ಮತ್ತೆ ಸರಿ ಮನ್ಪರ ಬಜಿ ಭಕ್ತಿ ಅದಕ್ಕೋಸ್ಕರ ಇಂದ್ರ ನಾಡೆ ಬತ್ತರು ಇಂದ್ರ ಕಾಡಡ್ ಪಂಜಿ ಆದುಲ್ಲರಿ ಇಂದ್ರಡೆ ಕೇಂದ್ರ ಇಂದ್ರ ದಾದ ಅಂತೊಂದುಲ್ಲ ಬಲ್ಲ ಬಲ್ಲ ನಮ್ ಪೊಯ್ ಈ ಮುಲ್ಪ ದಾದ ಅಂತೊಂದುಲ್ಲ ಇಜ್ಜಿ ಆಣ್ ಬತ್ತನ ಎನ್ನ ಬೊಡೆದಿ ಉಳ್ಳೇರು ಎಣ್ಣ ಜೋಕುಲು ಉಳ್ಳೇರು ಮೆಕ್ಲೇನು ಮಾತಿ ಆನೆ ಎಂಚ ಬುಡ್ದು ಬರ್ಪುನೇನು ತುಲಿ ಪಂಡ ನಮ್ಮ ಮನುಷ್ಯನೆಟ್ಟು ಪಂಡ ಒಯ್ ಪ್ರಾಣಿ ಯೋನಿ ಒಯ್ಟು ಪೋಂಡಲ್ಲ ನಮ್ಮನ್ನು ಮೋಹ ಅದೇ ಕಟ್ಟಪಾಂಡು ಅಂಚೆನೆ ಪನ್ಪೇರ್ಲಾ ಬರ್ರೇನೆ ಕೇನುಜೇರು ಇಂದ್ರ ಆತ ಪಂಡಲ ಪಂಡ ಏತ ಅಜ್ಞಾನ ತುಲಿ ಪ್ರಾಣಿ ಯೋನಿ ವತ್ತನ ಐಕ್ ಲಾಸ್ಟ್ ಬಾಣ ಬಿಡ್ದು ಅರೆ ಒಂದು ಮಂತದ ಬ್ರಹ್ಮಾಜಿಲೆ ತೊಂದ್ಕೊನಪ್ಪ ಅಂಚದ ನಮಕಿತ್ತು ಈ ಮನುಷ್ಯ ಜನ್ಮ ಉಂಡತಿ ಎತ್ತು ಶ್ರೇಷ್ಠವಾಯ್ನ ಅದೇ ಪಂಡ ಇತ್ತು ನಮ್ಮ ಐತೆ ಗರುಡ ಪುರಾಣದ ಕ್ಲಾಸ್ ಮತ್ತೆ ಕಲ್ಪ ಬೈಯಡ್ ಅದೇ ಅಂಚದ ಸ್ಟಾರ್ಟಿಂಗ್ ನಮ್ಮ ಕಲ್ತಿತ್ತ ಫಸ್ಟ್ ಅಧ್ಯಾಯ ಪಂಡ ದೇವತೆ ನಕ್ಲ ಇಚ್ಛೆ ಮನ್ಪೇರಿಗೆ ಭಾರತ ಭೂಮಿಡು ಮನುಷ್ಯ ಜನ್ಮಗೋಸ್ಕರ ಪಂಡ ಅಂಚಿನ ಜನ್ಮ ಮನುಷ್ಯ ಜನ್ಮ
ಐನ್ ನಮ್ಮ ವ್ಯರ್ಥ ಮನ್ಪೆರ ಬಲ್ಲಿ ದೇವೇರ್ನ ಬಗ್ಗೆ ಕಲ್ಪೋಡು ಚೂರ್ ಮಂತಲೇ ಅವನು ಅದೇ ಪ್ರಹ್ಲಾದ್ ಮಹಾರಾಜರ್ ಪನ್ಪೇರು ಪೂರ ಬಾಕಿದ ಎತ್ತು ಬೋರ್ಡ್ ಆತೆಗೆ ಅದೇ ಪಂಡ ಈ ಬೇಲೆ ಬೇಲೆ ಮನ್ಪೋಡು ಅದೇ ನಮ್ಮ ಜೀವನ ನಡಪಾರ ನಮ್ಮ ಕೆಲಸ ಮನ್ಪೋಡೆ ಅಪ್ಪ ಅಂಚದ ಐಕ್ ಏತ್ ಬೋರ್ಡ್ ಆತೆ ಐಕ್ಕೋಸ್ಕರನೇ ಕೆಲವರು ಬದುಕು ನಕ್ಲು ಉಪ್ಪೇರು ಇಂಚಿನ ನಕ್ಲನ ಜೀವನ ಉಂಡತೆ ವ್ಯರ್ಥ ಅದೇ ವ್ಯರ್ಥ ಪೊಕ್ಕಡೆ ಇಡೀ ಜೀವನ ಐಟೇ ಸ್ಪೆಂಡ್ ಮನ್ಪೇರು ಅದೇ ಮನುಷ್ಯ ಜನ್ಮದ ಮಹತ್ವನೇ ಅಕ್ಲೆ ಗೊತ್ತಿಜ್ಜಿ ಮನುಷ್ಯ ಜನ್ಮ ಉಂಡತೆ ಅಂಚಿನ ಪಣ ಇದನ್ನ ನಾರದೇರ್ಲ ಪನ್ಪೇರು ಮನುಷ್ಯ ಐಕ್ಕೋಸ್ಕರ ಪ್ರಯತ್ನ ಮನ್ಪೋಡಿಗೆ ಅದೇ ಜೀವನಡು ಶ್ರೇಷ್ಠವಾಯನೇನು ಪ್ರಾಪ್ತಿ ಮನ್ಪೇರು ಅದೇ ಈ 14 ಲೋಕಡ್ಲ ದುರ್ಲಭ ನಾಂಡಲ ತಿಕ್ಕಂದು ನಾವು ಅವೇ ದೇವರೇನ್ ಪ್ರಾಪ್ತಿ ಮನ್ಪುನ ಐಕ್ಕೋಸ್ಕರ ನಮ್ಮ ಪ್ರಯತ್ನ ಮನ್ಪೊಡಿಗೆ ಇಜಿನ್ ನಮ್ಮ ಜೀವನದಾದ ಅಪ್ಪಣ ಪೊಕ್ಕಡೆ ವ್ಯರ್ಥ ಅಪ್ಪಣ ಅಂಜ ಮನುಷ್ಯ ಜನ್ಮ ನಮ್ಮ ವೇಸ್ಟ್ ಮನ್ಪೆರ ಬಲ್ಲಿ ಅದೇ ಸಾರ್ಥಕ ಮನ್ಪೋಡು ತೆರಿಯೋ ನೋಡು ದೇವರೆಂಚಿನ ಧರ್ಮ ಎಂಚಿನ ಯಾನೇರು ಯಾ ಮುಲ್ಪ ದಾಯ ಬೈದೆ ಅದೇ ಕೆಲವರು ಅಂಚೇನ್ ಬೇರೆ ಕಾಸು ಕಮಾಣ ಆಂಡು ಅಂದ್ರೆ ಅವು ಗರುಡ ಪುರಾಣ ಪನ್ಪುಂಡು ಆಚಾರ ಕಾಂಡ ನಿಜವಾಯಿನ ಸಂಪತ್ತು ಪಂಡಗೆ ವಿದ್ಯೆ ದಾನಡ್ಲ ಶ್ರೇಷ್ಠವಾಯಿನ ದಾನಗೆ ವಿದ್ಯಾದಾನ ಪದ್ಮಪುರಾಣ ಪನ್ಪುಂಡಿದೆ ಅವೇ ಪೂರ ಮಹಾಭಾರತ ಪೂರ ಉಂಡು ಮನುಷ್ಯಗ ತೃಪ್ತಿ ಪನ್ಪುನ ತಿಕ್ಕುನೆ ನೆಟ್ಟಿಗೆ ಇದೇನು ಕಲ್ತೆ ಅರ್ಥ ಮಂತುನೆ ಆಗ ಜೀವನ ಯಾವ ದೇವರು ಕೊರ ಇಟ್ಲ ಇಟ್ಟು ಅವು ಬೋಡುಂದು ಬೋಡಾಗ ಓಲ ಆಸೆ ಬರ್ಪುಜಿ ನೆಮ್ಮದಿದ ಜೀವನ ದೇವರ ಬಗ್ಗೆ ಕಲ್ತು ಬೇತು ಎಂಚಿನ ಪೊಸಿಷನ್ ಎತ್ತು ತಿಕ್ಕಂಡಲ್ಲ ಅವು ಇತ್ತಂದೆ ಅವೇ ಐಕೋಸ್ಕರ ಇದೇ ನಮ್ಮ ಅರ್ಥವಂತರು ಅಂಚದ್ ದೇವತೆನಕ್ಲ ಸಾಧಾರಣ ಜೀವಿಲೇ ಆದುಲ್ಲೇರು ಆಂಡ ಅಕ್ಕಲ್ನ ವಿಶ್ವಾಸ ಪೂರ್ಣತೆದ ಬೊಕ್ಕ ಭಕ್ತಿ ಸೇವಾ ಮನೋಧರ್ಮದ ಕಾರಣರ್ದು ಅಕ್ಲ ಅಂಚಿನ ಸ್ಥಾನಲೆಗೆ ಏರ್ದೇರು ಅವೇ ಅಕ್ಲ ದೇವಡ ಭಕ್ತಿ ಮಂದೇರು ದೇವಡ ಭಕ್ತಿ ಮಂತ ಅಕ್ಲೆ ದಾದ ಓಡಿತ್ತಾನೆ ಪೊಸಿಷನ್ ಪವರ್ ಬೋಡಿತ್ತಾನೆ ಭಗವಂತ ಆಯ್ನ ಕೊರ್ರೆ ರೆಡಿ ಉಲ್ಲೆ ಅದೇ ಅಂಚದು ಯಥಾಮಾಂ ಪ್ರಪದ್ಯಂತೆ ಅರೆಗೆಂಚ ಶರಣಾಪ್ರಿ ಅಂಚ ಅನುಗ್ರಹ ಮಂತೇರು ಭಗವಂತ ಅದೇ ದೇವತನಕ್ಲು ಸಕಾಮ ಭಕ್ತರು ಹನುಮಾನ್ಜಿ ನಿಷ್ಕಾಮ ಭಕ್ತರು ಅವೇ ನಿಷ್ಕಾಮ ಅರೆಗೋಲಾಸಿ ಜಾವು ಬೋಡು ಅದೇ ನಮ್ಮ ಅಂಚ ಭಕ್ತಿ ಮನ್ಪೊಡಿಗೆ ಹನುಮಾನ್ಜಿ ನಂಚನೆ ಭಕ್ತ ಶಿರೋಮಣಿ ಅದೇ ಭಗವಂತಗ್ ಇತ್ತು ಪ್ರಿಯ ಪಂಡ ರಾಮಾಯಣ ತೂಣ ಗೊತ್ತಾಪುಣ ಪುರಾಣ ತೂಣ ನಮಗ್ ಸ್ಪಷ್ಟ ಗೊತ್ತಾಪುಣ ಹನುಮಾನ್ಜಿ ಪಂಡ ಇತ್ತು ಪ್ರಿಯ ಅದೇ ಅಂಚ ನಮ್ಮ ಭಕ್ತಿ ಮನ್ಪೋಡು ಅಪ್ಪ ನಮ್ಮ ದೇವರಿಗೆ ಮಸ್ತಿಪ್ಪ ಅಪ್ಪ ನಮಕ್ಕೀತ ಆನಂದ ತಿಕ್ಕುನು ದೇವತೆನಕ್ಲ ನಮ್ಮ ತುಪ್ಪ ವಿಮೋಹಿತಾಪೇರು ಗೊಂದಲಗು ಬೂರುವೇರು ಅದೇ ಇಂದ್ರ ಮೋಹಿತಾಪೇರು ಪತ್ತನೇ ಒಂದು ಸ್ಕಂದ ಭಾಗವತಡ್ ಬರ್ಪುಂಡು ಅದೇ 25-26 ಅಧ್ಯಾಯ ಮತ ಅಂಜನೆ ಬ್ರಹ್ಮ ಮೋಹಿತಾಪೇರು 10ನೇ ಸ್ಕಂದ 14ನೇ ಅಧ್ಯಾಯ ಬ್ರಹ್ಮ ವಿಮೋಹನ ಲೀಲಾ ಅಂದೆ ಪುದರ್ ಬ್ರಹ್ಮ ಮೋಹಿತಾಪೇರು ತೂಲೆ ನಕ್ಲ ಮೋಹಿತಾಪೇರು ಅಂಚದ ಈ ಚಂದ್ರ ವರುಣ ವಾಯುನಂಚಿನ ನಾನಾ ದೇವತೆ ನಕ್ಲೇನ ಅಧಿಕಾರಿ ದೇವತಾ ಪಂಡದ ಲೆಪ್ಪೆರ ಆತನ ದೇವತೆ ನಕ್ಲ ವಿಭಾಗದ ಮುಖ್ಯಸ್ಥರಾದುಲೇರು ಅಂಚ ಸರ್ವೋತ್ತಮನಾಯನ ಭಗವಂತನ ರಾಜ್ಯಭಾರ ಉಂಜ ರಡ್ಡ ಮೂಜ ಲೋಕಲೆಗೆ ಮಾತ್ರ ಸೀಮಿತ ಆದಿಜ್ಜಿ ಅವು ಕೋಟಿಗಟ್ಟಲೆ ಲೋಕಲೇನು ಕೋಟಿಗಟ್ಟಲೆ ವಿಶ್ವಲೇನು ಒಳಗೊಂಡುದುಂಡು ದೇವೋತ್ತಮ ಪರಮಪುರುಷ ಅತಿ ಮಲ್ಲ ರಾಜ್ಯಾಡಳಿತನು ಹೊಂದುದುಲ್ಲೇರು ಅಂಚಾದ ಅರೆಗೆ ಸಹಾಯಕರನ ಅಗತ್ಯ ಉಂಡು ಪಂಡ ಅಗತ್ಯ ಉಂಡು ಐಕೋಸ್ಕರ ಪಂಡ ದೇವರೇ ಗೋಲೆ ಜಾರ ಸಂಕಲ್ಪಡೆ ಅಪ್ಪನಿಗೆ ಉಪನಿಷತ್ ಪನ್ಪುಂಡು ಪರಸ್ಯ ಶಕ್ತಿರ್ ವಿವಿಧೈವ ಶ್ರೂಯತೆ ಸ್ವಭಾವಕಿ ಜ್ಞಾನ ಬಲಕ್ರಿಯ ಚ ಭಗವಂತನ ಸಂಕಲ್ಪಡೆ ಅಪ್ಪನಿಗೆ ಪೂರ ಪಂಡ ಅರೆಗೆ ಸಹಾಯಗೋಸ್ಕರ ಇತ್ತಂಡೆ ಎಡ್ಡೆ ಅದೇ ಅಕ್ಲೆಗುಲೊಂಜಿ ಕೆಲಸ ಕೊಡ್ದು ಬಿಡ್ಪೇರು ದೇವರು ಅಂಡ ದೇವರನ್ನ ಏರಿಜ್ಜಿಲ್ಲ ದೇವರನ್ನ ಕೆಲಸ ಉಂತುಜಿ ಅದೇ ಆರೆ ಬೊಂಡ ಅವತಾರ ಮಂತು ಪೋಪೇರು ಅದೇ ಇಂದ್ರ ಇಜ್ಜಿಂಡ ಇಂದ್ರನ ಪೊಸಿಷನ್ಗೆ ಆರು ಪೋಪೇರು ಅವಲ ಆಯ್ನ ಉಂಡು ಬ್ರಹ್ಮ ಇಜ್ಜಿನ ಬ್ರಹ್ಮನ ಪೊಸಿಷನ್ಗಳ ಪೋಪೇರು ಭಗವಂತ ಅಂಚದ ದೇವತೆ ನಕ್ಲೇನ ಭಗವಂತನ ದೇಹದ ಅಂಗಾಂಗಳು ಪಂಡದ ಪರಿಗಣಿಸಲಾತಂಡು ಇಂಚ ಪಂಡದು ವೈದಿಕ ಸಾಹಿತ್ಯ ಬನ್ನಿಸದನು
ಅಂಚದ ಈ ಸನ್ನಿವೇಶಡ್ ಸೂರ್ಯದೇವ ಚಂದ್ರದೇವ ಅಗ್ನಿದೇವ ವಾಯುದೇವರು ಸರ್ವೋತ್ತಮನಾಯನ ಭಗವಂತನ ನಿರ್ದರ್ಶನದಡಿಟ್ಟು ಕೆಲಸ ಮನ್ಪೇರು ಅಂಚ ನಮಗೆ ಈ ಶ್ಲೋಕನೊಂದು ಸ್ಪಷ್ಟ ಆಪುಂಡು. ಅವೇ ಪ್ರಭುಪಾದ ಮುಲ್ಪ ಸ್ಪಷ್ಟವಾದ ಅವೇನೆ ಫಸ್ಟ್ಲ ಪಂಡೇರು ಮುಲ್ಪಡ್ಲ ಪಂಡೇರು ನಮಕ್ ಮೈ ಅಧ್ಯಕ್ಷೇನ ಪ್ರಕೃತಿ ಸೂಯತೆ ಸಚರಾಚರಂ ಪಂಡದ ದೃಢೀಕರಿಸಲಾತಂಡು ಅಂಚದ ನೈಸರ್ಗಿಕ ನಿಯಮಲು ಭಗವಂತನ ಮೇಲ್ವಿಚಾರಣೆಡ್ ಸಂರಚಿತವಾತಂಡು ಭಗವಂತ ಹಿನ್ನೆಲೆಡ್ ಉಪ್ಪುನೆಡ್ದು ಸಕಾಲಿಕವಾದ ನಿಯತವಾದ ಕಾರ್ಯನಿರ್ವಹಿಸವೇರು. ಅದೇ ಭಗವಂತ ಪೂರ ಆರ್ನ ಇಚ್ಛೆ ಹಿಡ್ದೆ ಪೂರ ಆಪುಂಡು. ಅಂಚತ್ತುಲೆ ಪೂರ ಪ್ರಭುಪಾದ ನೆಕ್ಸ್ಟ್ ಪನ್ಪೇರು ಭಾವಾರ್ಥ ಬಾರಿ ಪೊರ್ಲುಡ್ ಎಕ್ಸ್ಪ್ಲೈನ್ ಮನ್ಪೇರು. ಅಂಚ ಸೆಕೆಂಡ್ ಪ್ಯಾರಾಗ್ರಾಫ್ ತುಲೆ ದಾದ ಪನ್ಪೇರು ನಮ್ಮ ತೂಡೈನ ದೇವೋತ್ತಮ ಪರಮ ಪುರುಷನ ಆಶ್ರಯಿಸನೈ ಬಾಕಿದ ಪುರಾ ಪ್ರಭಾವಲ ಹಿಡಿದು ಸಂಪೂರ್ಣ ರಕ್ಷಿತಾಪೆ ಕುಡ ನನ ದುಂಬುಗು ಆಯೆ ಏರ್ನ ಸೇವೆಲ್ಲ ಮನ್ಪೊಡುಂದು ಇಜ್ಜಿನ್ ಪನ್ಪೇರು. ಬೊಕ ಏರ್ನ ಸೇವೆಲ್ಲ ಮನ್ಪೊಡುಂದು ಇಜ್ಜಿ ದೇವರನ ಸೇವೆಡ ಆಯ್ತು ತೊಡಗನ ಏರೆಗ್ಲ ರಿನಿಯಾದು ಪೂಜೆ ಅಂಚಂದ ಆಯೆ ಏರೆಗ್ಲ ಅವಿಧೇಯ ಆದಿಲ ಇಪ್ಪುಜೆ ಆಂಡ ಆಯೆ ಪೂರ್ಣ ಚಿಂತನಾ ಶಕ್ತಿ ಭಗವಂತನ ಸೇವೆಡ್ ಮಗ್ನೆ ಆದಿಪ್ಪೆ ಭಗವಂತನ ನಿರ್ದೇಶನದಡಿಟ್ ಗಾಳಿ ಬೀಜುಂಡು ತೂಪೊತ್ತುಂಡು ಸೂರ್ಯ ತೇಜಸ್ಸನ್ನು ಕೊರ್ಪೇರು ಪನ್ಪುನ ದೇವೋತ್ತಮ ಪರಮ ಪುರುಷನ ಕಪಿಲನ ಹೇಳಿಕೆ ಭಾವುಕ ಆಯ್ನತ್ತು ಅವೇ ಖಾಲಿ ಬಾಯ್ಡ್ ಪನ್ಪುನ ಪಾತ್ರ ಅತ್ತು ಭಾವುಕವಾಯ್ನ ಅತ್ತು. ಭಾಗವತ ಭಕ್ತರು ಏರೋ ಒರಿಯನ್ ದೇವೋತ್ತಮ ಪರಮ ಪುರುಷ ಆದ ಸೃಷ್ಟಿಸದ ಕಲ್ಪಿಸದ ಆರ್ಡ ಗುಣಕ್ಲೇನು ರೂಪಿಸವರು ಪಂಡದ ನಿರಾಕಾರವಾದಿ ನಕಲ್ ಪನ್ವೇರು. ನಿರಾಕಾರವಾದಿ ಮಾಯವಾದಿ ನಕಲ್ ಇಂಚೆನೆ ಪನ್ಪುನು ಅಕ್ಲು ಕಲ್ಪಿಸದು ಅಂಚಾಣಿ ಇಂಚಾಣ ಪನ್ಪುನೆ ಅಕ್ಲು ಪನ್ವೇರು ಆಂಡ ವಾಸ್ತವಿಕವಾದ ಇಂದು ಕಲ್ಪನೆ ಅತ್ತು ಅಂಚದ ತುಲೇತು ಸ್ಪಷ್ಟವಾದ ಪನ್ಪೇರು ದೇವೋತ್ತಮ ನ ಪುದರಡು ಕೃತಕ ಶಕ್ತಿದ ಆರೋಪಣೆ ಇಜ್ಜಿ ಅತ್ ವೇದಲೆಡ್ ಇಂಚ ಪನೆರಾತನ್ ತುಲೆಂದು ಪುರ ಉಪನಿಷತ್ತದ ವಿಷಯ ಪ್ರಭುಪಾದ ನಮಕ್ ಪನ್ಪುನೆ ಅವೇ ಭಾರಿ ಸ್ಪಷ್ಟ ಈ ಉಪನಿಷತ್ತು ಉಂಡ ತೈತ್ರೇಯ ಉಪನಿಷತ್ತು ಪಣ ಅವು ದಶ ಉಪನಿಷತ್ತು ಬರ್ಪುಂಡು ಪಣ ಒಟ್ಟು 108 ಉಪನಿಷತ್ತು ಉಂಡು ಕೆನ್ ಬೈಟ್ 11 ಇಂಪಾರ್ಟೆಂಟ್ ಈಶಾ ಖೇನ ಕಥಾ ಪ್ರಶ್ನ ಮುಂಡಕ ಮಾಂಡೂಕ್ಯ ಐತರೇಯ ತೈತರೇಯ ಚಾಂದೋಗ್ಯ ಬೃಹದಾರಣ್ಯಕ ಶ್ವೇತಾಶ್ವತರ ಅಂಚದು ಅವು ಉಪನಿಷತ್ತು ವೇದದ ಪಾಠ ಅಂಚದ ಮುಲ್ಪ ಪ್ರಭುಪಾದ ಪನೊಂದುಲೇರು ವೇದಲೆಡ್ ಇಂಚ ಪನೆರಾತನ್ ವೇದಲೆಡ್ ಇಂಚ ಪನೆರಾತನ್ ದಾದ ಪನೊಂದುಲೇರು ಭೀಷಸ್ಮಾದ್ ವಾತ ಪಾವತೆ ಭೀಷೋ ದೇತಿ ಸೂರ್ಯ ಸರ್ವೋತ್ತಮನಾಯನ ಭಗವಂತನ ಪೋಡಿಗೆರ್ದೆ ವಾಯುದೇವ ಸೂರ್ಯದೇವರು ವರ್ತಿಸವರು ಸ್ಪಷ್ಟ ಭಾಗವತ ಇಂಚ ಪೂರ ಶಾಸ್ತ್ರದ ಸಾರ ನಮಗೆ ಗೊತ್ತಾಪ ಅವೇ ಭಾಗವತ ತೋಂಡ ಪಣ ಆತ್ತು ರಹಸ್ಯವಾದ ವಿಷಯ ಉಂಟು ಪಣ ಭಾಗವತಡ್ ಪೂರ ಪಂಡವು ನಮಕ್ ಈಸಿ ಆದ ಐಕೋಸ್ಕರ ಪ್ರಭುಪಾದ ಪನ್ಪು ನಮಕ್ ಪಂಡ ಏರು ಭಗವದ್ಗೀತಾ ಭಾಗವತನ್ ಪೂರ್ಲ ಅರ್ಥ ಮಂತೋನ್ ಬೇರಿಗೆ ಅಕ್ಲೆ ಪೂರ ಶಾಸ್ತ್ರ ಅರ್ಥ ಆಪು ಒಂಜಿ ಉದಾಹರಣೆಗೆ ಒಂಜಿ ಪನ್ಪದೆ ನೆಟ್ ಏರೆಗ್ ಮಾತ ಈಶೋಪನಿಷತ್ತದ ಫಸ್ಟ್ ಮಂತ್ರ ಗೊತ್ತುಂಡು ಬಾಯಿ ಹಾಟ್ ಉಂಡು ಗೊತ್ತುಂಡು ಈಶಾವಾಸ್ಯ ಉಪನಿಷತ್ತದ ಮೆಸೇಜ್ ಪಾಡ್ಲೇವೆ ತುಕ ಏಜ್ ಜನ ಗೊತ್ತುಂಡು ತುಕ ಏತ್ ಭಕ್ತರು ಈಶಾವಾಸ್ಯ ಅದೇ ಈಶಾವಾಸ್ಯಮಿದಂ ಸರ್ವಂ ಯತ್ಕಿಂಚ ಜಗತ್ಯಾಂ ಜಗತ್ ತೇನ ತ್ಯಕ್ತೇನ ಭುಂಜೀತ
ಮಾಘೃದಾ ಕಸ್ಯ ಸ್ವಿಧನಂ ಮತ್ತೆ 83 ಭಕ್ತರ್ನೇಟ್ 14 ಜನ ಮೆಸೇಜ್ ಪಾಡ್ಯಾರು ಅವೇ 14 ಭಕ್ತರಿಗೆ ಬಾಯ್ ಹಾಟ್ ಉಂಡು ಓಕೆ 17 ಅದೇ ಎಸ್ ವೆರಿ ಗುಡ್ ಅದೇ ಬಾರಿ ಎಡ್ಡೆ ತುಲೆ ಇತ್ತೆ ನಮ್ಮ ಒಡೆ ಪೋಯಿ ಭಾಗವತಂದ 8ನೇ ಸ್ಕಂದಕ್ಕೆ ಪೋಯಿ ಅದೇ ನಮ್ಮ ಭಾಗವತ ಪೂರ ಪನ್ಪುಂಡು 8ನೇ ಸ್ಕಂದ ಫಸ್ಟ್ ಅಧ್ಯಾಯ ಮನು ಅಂಚದ ನೆತ್ತ 10ನೇ ಮಂತ್ರ ತೂಂಡ ಮಾತೆರೆಗ್ಲ ಗೊತ್ತಾವು ಅದೇ ದಾದ ತೋಜುನ್ ಅದೇ ಆತ್ಮಾವಾಸ್ಯಂ ಇದಂ ವಿಶ್ವಂ ಯತ್ಕಿಂಚಿತ್ ಜಗತ್ಯಾಂ ಜಗತ್ ತೇನ ತ್ಯಕ್ತೇನ ಭುಂಜೀತ ಮಾಘೃದಾ ಕಸ್ಯ ಸ್ವಿಧನಂ ಅದೇ ಓ ಶಬ್ದ ಚೇಂಜ್ ಉಂಡು ಓ ಶಬ್ದ ಚೇಂಜ್ ಉಂಟು ಅದೇ ಅದೇ ತುಲೆ ಭಾಗವತಂ ಏತ್ ಇಂಪಾರ್ಟೆಂಟ್ ಅವು ಎಂಚ ಪುರಾ ಶಾಸ್ತ್ರದ ಸಾರ ಅದೇ ಮಾತಲ್ಲಿ ಗೊತ್ತುನಪ್ಪ ಒಂದು ಅರ್ಥ ಮಾಡ್ತೋರಳಿ ಈಶಾವಾಸ್ಯದ ಜಾಗಡ್ ಎಂಚಿನ ಬರೋದು ಆತ್ಮಾವಾಸ್ಯಂ ಮೀನಿಂಗ್ ಸೇಮ್ ದಾಲ ಚೂರ್ಲ ಚೇಂಜ್ ಇಜ್ಜಿ ಅವೇ ಉಪನಿಷತ್ತ ಪಾತ್ರೆ ಬರ್ಪುಂಡು ಭಾಗವತಂ ಅವೇ ಅಂಜ ಮಸ್ತ್ ಉಂಡು ಒಂಜಿಂದ ಪನ್ನೇನು ಒಂಜಿ ಉದಾಹರಣೆಗೆ ಅರ್ಥ ಮನ್ಪಾಯರೆ ನಿಕ್ಲೆ ಗೊತ್ತಾಯರೆ ಬದಾಯಪಣ ಈಶೋಪನಿಷತ್ ಮಾತೆಲ್ಲ ಗೊತ್ತುಂಡು ಇದು ಬೇತೆ ಉಪನಿಷತ್ ವಿಷಯ ಎಲ್ಲ ಬರ್ಪುಂಡು ಅದೈತೆ ನಮ್ಮ 2ನೇ ಅಧ್ಯಾಯ 3ನೇ ಒಂಜಿ ನಮ್ಮ ರೀಸೆಂಟ್ ಶ್ಲೋಕ ತೂದಿತ್ತು ಅದೇ ಭಿದ್ಯತೆ ಹೃದಯ ಗ್ರಂಥಿ ಚಿಂದ್ಯಂತೆ ಸರ್ವ ಸಂಶಯ ಕ್ಷೀಯಂತೆ ಚಾಸ್ಯ ಕರ್ಮಾಣಿ ದೃಷ್ಟ ಏವಾತ್ಮನೀಶ್ವರೇ ಈ ಶ್ಲೋಕ ಸೇಮ್ ಭಾಗವತಡ್ ಬರ್ಪುಣ ಮುಂಡಕ ಉಪನಿಷತ್ ಬರ್ಪುಣ ಚೂರ್ ಚೇಂಜ್ ಐಟ್ಲ ಒಂಜಿ ಲಾಸ್ಟ್ ಒಂಜಿ ಲೈನ್ ಚೇಂಜ್ ಪರಾವರೆ ಎಂದು ಬರ್ಪುಣ ಅಣ್ಣ ಮೀನಿಂಗ್ ಸೇಮ್ ಲಾಂಚನ್ ಎಟ್ ಮೀನಿಂಗ್ ಇಡ್ದಲ್ಲ ಅರ್ಥಡ್ದಲ್ಲ ಚೇಂಜಸ್ ಇಜ್ ಅದೇ ಆತ್ಮಾವಾಸ್ಯಂ ಇದಂ ವಿಶ್ವಂ ಯತ್ ಕಿಂಚಿತ್ ಜಗತ್ಯಾಂ ಜಗತ್ ತೇನ ತ್ಯಕ್ತೇನ ಭುಂಜೀತ ಮಾಘೃದಾ ಕಸ್ಯ ಸ್ವಿಧನಂ ಅವೇ ಭಾಗವತಂ ಅಂಚಿನ ಗ್ರಂಥ ಈಕೋಸ್ಕರ ಪನ್ಪೇರು ಅವೇ ಪೊಕ್ಕಡೆ ಕೆಲವರಿಗೆ ಆವು ಈ ಮೂಜಿ ಪುರಾಣನ ಮಸ್ತ್ ಪ್ರೈಸ್ ಮಂತನು ಶಾಸ್ತ್ರ ಒಂಜಿ ಫಸ್ಟ್ ದ ಭಾಗವತಂ ಹೈ ಭಾಗವತ ನಮ್ಮ ತೆರಿನಂಡತೆ ಪೂರ ಶಾಸ್ತ್ರ ಗೊತ್ತಾಂಡ ಎತ್ತ ಆ ವ್ಯಕ್ತಿ ಈ ಶ್ರದ್ಧೆ ಬೋಡು ಶ್ರದ್ಧೆಡ್ಕೆ ನೋಡ್ ನಮ್ಮ ಕಲ್ಪೋಡು ವಿಷಯ ಅರ್ಥ ಮಂತೋನೆ ನಮ್ಮ ಪ್ರಯತ್ನ ಮನ್ಪೋಡು ಅದೇ ಶ್ರದ್ಧೆ ಇತ್ತಿನ ಅಕ್ಲೆಗೆ ದೇವರನ ಜ್ಞಾನ ಬರ್ಪುಂಡು ಅದೇ ಎರ್ಕೇನು ವೇರು ಪಂಡ ಅಕ್ಲೆ ಜ್ಞಾನ ಬರ್ಪುಂಡು ಜ್ಞಾನ ಅರ್ಧ ದಾದ ಆಪುಂಡು ಅಕ್ಲೆ ಇಂದ್ರಿಯ ಅಕ್ಲನ ವಶಟ್ ಆಪುಂಡು ಅಂಚದ ಅಕ್ಲೆ ಜೀವನಡ್ ನಿಜವಾಯಿನ ಶಾಂತಿ ತಿಕ್ಕೊಂಡು ಜೀವನಡ್ ಸುಖ ಬೋಡ ನಮಕ್ ಜೀವನಡ್ ನಮ್ಮ ಎಡ್ಡೆಡು ಉಪ್ಪೊಡ ಸುಖ ಶಾಂತಿ ನೆಮ್ಮದಿ ಬೋಡ ಮೂಜಿ ಬೋಡ್ ನಮಕ್ ಭಾಗವತ ಪನ್ಪುಂಡು ಪದ್ಮಪುರಾಣ ಪನ್ಪುಂಡು ಬೇತೆ ಬೇತೆ ಶಾಸ್ತ್ರ ಪನ್ಪುಂಡಿದೆ ಜ್ಞಾನ ಭಕ್ತಿ ವೈರಾಗ್ಯ ಅದೇ ದೇವರನ ಬಗ್ಗೆ ಕೇನು ನೆಡ್ದು ನಮಕ್ ಭಕ್ತಿ ಬರ್ಪುಣೆ ನಿಜವಾಯಿನ ಭಕ್ತಿ ಸ್ಟಾರ್ಟ್ ಆಪನೆ ಕೇನು ನೆಡ್ ಅವೇ ಪಂಡ ಒಂಜಿ ವ್ಯಕ್ತಿ ದೇವರೇನ ಅರ್ಥ ಮನ್ಪುನೆ ಕೇಂದ್ ಒಲ್ಪಲ ಓದುದನ್ ಪಂತಿಜರು ಅದೇ ಓದುನ ಉಲ್ಟಾ ಅರ್ಥ ಆಂಡ ಮಾರಿ ಮಲ್ಲ ಪ್ರಾಬ್ಲಮ್ ಅದೇ ಅಂಚದ ಪಂಡ ಕೇರ್ನಾಗಲ ಒಲ್ಪರ್ದ ಕೇರ್ನ ಎತ್ತೈತೆ ಏರ ಪನೊಂದುಲ್ಲೇರು ಅದೇ ಅಂಚಿನಲ್ಪ ನಮ್ಮ ಕೇಂದ್ರ ನಮ್ಮ ಇತ್ತನ ಅದೇ ಅಂಚದ ಎಂದು ಗರುಡ ಪುರಾಣ ಪನ್ಪುಂಡು ಅಂಚ ನಮ್ಮ ಜೀವನ ಎಡ್ಡೆಡು ಇಪ್ಪೊಂಡ ಮೂಜಿ ರೂಲ್ಸ್ ಫಾಲೋ ಮನ್ಪೊಂಡಿವಿ ಉತ್ತಮೈ ಸಹ ಸಂಗತ್ಯಂ ಅಂಚದ ಎಡ್ಡೆ ಜನಕುಲ ಎಡ್ಡೆ ಸಜ್ಜನೇರ್ನ ಭಕ್ತರ್ನ ಸಂಘ ಮನ್ಪೊಂಡಿವಿ ಪಂಡಿತೈ ಸಹ ಸತ್ಕಥಾಂ ಪಂಡ ಓಯೆ ಜ್ಞಾನದ ಪಾತೆರ ಪಾತೆರ್ನ ಎಡ್ಡೆ ತೆರಿನಕಲ ಪಾತೆರೋಡಿಗೆ
ಅದೇ ದಾಲ ಗೊತ್ತಿ ಜನ ದಯಪಂಡ ದಾಲ ಗೊತ್ತಿ ಜನಕ್ಕೆ ನಮ್ಮ ಪೋಣ ಆಕ್ಚುಲಿ ಆಲ್ರೆಡಿ ನಮ್ಮ ಅಜ್ಞಾನಿ ಅದೇ ನಮಗ್ ಗೊತ್ತಿಜ್ಜಿ ನಮ್ಮ ಅಕ್ಕಳ ಪಾತ್ರೆ ಪೋಣ ಅಕ್ಕಲ್ ನಮ್ಮ ಅಜ್ಞಾನನ ಕುಡಲ ಜಾಸ್ತಿ ಬಂದ್ಪಾರು ಅದೇ ಅಂಚದ ಇದು ಪೂರ ನೀತಿ ಸಾರ ನಮಗ್ ಪನ್ಪುನು ಮುಖೇಡ ಫ್ರೆಂಡ್ಶಿಪ್ ಮನ್ಪೋಡು ಮತ್ತೆ ಪೂರ ವಿಷಯ ಉಂಡು ನಮಗೆ ಜೀವನಡಿ ಇಂಚ ಬೋಡು ಬದುಕೋಡು ಅದೇ ಪೂರ ನಮ್ಗೆ ಹೋಗಿ ಕನ್ಫ್ಯೂಷನ್ ಪೂಜೆ ದೇವರನ ವಿಷಯ ಕಲ್ತಾನ ಉಂಡತೆ ಪೂರ ವಿಷಯ ಗೊತ್ತಾಪುಂಡು ಅಂಚದ ಇದೇನು ಪ್ರಭುಪಾದೆ ಪನ್ಪೇರು ಪಂಡ ಮುಂಡಕ ಉಪನಿಷತ್ತಡು ಒಂಜಿ ಶ್ಲೋಕ ಬರ್ಕೊಂಡು ನಾವು ಪ್ರಭುಪಾದ ಕೋಟ್ ಮನ್ಪೇರು ಪಂಡ ಈ ಶ್ಲೋಕನ ಭಾಗವತಮ್ಮಡು ಕೆಲವು ಜಾಗ ಪನ್ಪೇರು ಪಂಡ ಒಂಜಿ ಚಾಪ್ಟರ್ ಮೂಜಿ ಸರಿ ಪಂತೇರು ಕಸ್ಮಿನ್ ಭಗವೋ ವಿಜ್ಞಾತೆ ಸರ್ವಮಿದಂ ವಿಜ್ಞಾತಂ ಭವತಿ ಮುಂಡಕ ಉಪನಿಷತ್ ಪನ್ಪುಂಡು ಸ್ಟಾರ್ಟಿಂಗ್ ಡೆ ಅದೇ ಅಂಚದ ಒಂಜಿ ಶಿಷ್ಯೆ ಒಂಜಿ ಗುರುನಾಡೆ ಪೋದು ಪ್ರಶ್ನೆ ಮನ್ಪುನ ಪಂಡ ಅಲ್ತ ಸ್ಟಾರ್ಟ್ ಆಪ್ ಮುಂಡಕ ಉಪನಿಷತ್ ಅಂಚದ ನೆಟ್ ಸುಮಾರು ವಿದ್ಯೆದ ಬಗ್ಗೆ ಪಂತೇರು ವಿದ್ಯೆ ರೈಡ್ ಟೈಪ್ ಉಂಡಿಗೆ ಪರ ಅಪರ ಇನ್ ಪೂರ ಪನ್ಪೇರು ಬಾಡಿ ವಿಸ್ತಾರವಾದ ವರ್ಣನೆ ಉಂಡು ಉಪನಿಷತ್ತಡು ಅಂಚದ ತುಲೆ ಮುಲ್ಪದಾದ ಪಂಡ ನೆತ ಅರ್ಥ ಇಂಚಿನ ಪಂಡ ಪೂರಾ ಕಾರಣದ ಕಾರಣ ತೆರಿನಗ ತೆರಿಯೋಡಾಯನ ಪೂರ ತೆರಿಯುಂಡು ಊಳ ತೆರಿಯಂದೆ ಒರಿಯುಚ್ ಅವೇ ಇದೇನು ಅರ್ಥ ಮಂತು ನಾವು ಕಸ್ಮಿನ್ ಭಗವೋ ವಿಜ್ಞಾತೆ ಸರ್ವಂ ಇದಂ ವಿಜ್ಞಾತಂ ಭವತಿ ಅದೇ ನಮ್ಮ ಪೂರ ಕಾರಣದ ಕಾರಣ ಏರು ಪಲ್ಲೆ ಪೂರ ಕಾರಣದ ಕಾರಣ ಏರು ಮುಲ್ಪ ಪ್ರಭುಪಾದ ಪನೊಂದುಲೇರು ಪೂರಾ ಕಾರಣದ ಕಾರಣ ತೆರಿನಗ ಕೃಷ್ಣ ಅದೇ ಅಂಚದ ಇದೇನು ಏರು ಪಂತೇರು ನಮ್ಮ ಆ ಶ್ಲೋಕ ಕಲ್ದ ಈರೆಗ್ ನೆನೆಪುಂಡು ಕೃಷ್ಣ ವೆರಿ ಗುಡ್ ಮಾತೆಲ್ಲ ಪಂಡರೆ ಕೃಷ್ಣನೇ ಪೂರ ಕಾರಣ ನಮ್ಮ ಒಂಜಿ ಶ್ಲೋಕ ಉಂಡು ಕೃಷ್ಣನೇ ಪೂರಾ ಕಾರಣದ ಕಾರಣ ಅಂತ ಪನ್ಪುನ ಶ್ಲೋಕ ಉಂಡು ಬಾರಿ ಪೊಲ್ಲುದ ಶ್ಲೋಕ ಮಸ್ತ್ ಫೇಮಸ್ ಬ್ರಹ್ಮ ವೆರಿ ಗುಡ್ ಅದೇ ಬ್ರಹ್ಮ ಒಯ್ಟ್ ಪಂತೇರ ಬ್ರಹ್ಮ ಸಂಹಿತೆ ಪಂತೇರ ಅದೇ ಬ್ರಹ್ಮ ಸಂಹಿತೆದ 5ನೇ ಅಧ್ಯಾಯ ಇದೆ ಬ್ರಹ್ಮ ಸಂಹಿತೆ ಗ್ರಂಥ ಉಂಡತ ಮಾರಿ ಮಲ್ಲ ಗ್ರಂಥ ನಮಕಿತ್ತ ಫುಲ್ ಕಂಪ್ಲೀಟ್ ಅವೈಲೇಬಲ್ ಇಜ್ಜಿ ತುಲೆ ಅಂಬೋಣ ಮುಲ್ಪ ತೋಜವೆ ಬ್ರಹ್ಮ ಸಂಹಿತೆ 100 ಚಾಪ್ಟರ್ ಉಂಡು ನಮಕಿತ್ತ ಅವೈಲೇಬಲ್ ಖಾಲಿ 5th ಚಾಪ್ಟರ್ ಚೈತನ್ಯ ಮಹಾಪ್ರಭುನ ಕೃಪೇಟ್ ಅವು ನಮಕ್ ತಿಕ್ಕದ ನಂಚತುಲೆ ಮುಲ್ಪ ಬ್ರಹ್ಮಾಜಿ ಸ್ಪಷ್ಟವಾದ ಪನ್ಪೇರು ಪೂರಾ ಕಾರಣದ ಕಾರಣ ಏರು ಭಗವಂತ ಕೃಷ್ಣ ಈಶ್ವರ ಪರಮ ಕೃಷ್ಣ ಸಚ್ಚಿದಾನಂದ ವಿಗ್ರಹ ಅನಾದಿರ್ ಆದಿರ್ ಗೋವಿಂದ ಸರ್ವ ಕಾರಣ ಕಾರಣಂ ತುಲೆ ಎಂಚ ಒಂಜೆ ಕೊಂಜಿ ಕನೆಕ್ಟೆಡ್ ಶಾಸ್ತ್ರ ಮತ್ತೆ ಈಗ ಒಂಜಿ ನಮ್ಮ ಪರಂಪರೆ ಕೇನೋಡು ಪನ್ಪುನ ಅವಾಗ ಈ ವಿಷಯ ಈ ರಹಸ್ಯ ಈ ಸೀಕ್ರೆಟ್ ಮಾತ್ರ ನಮಕ್ ಅರ್ಥ ಆಪುಂಡು ಪರಂಪರೆ ಬತ್ತು ಕಲ್ತನ ಅಂಚ ನಮ್ ಫುಲ್ ಅಂಡರ್ಸ್ಟ್ಯಾಂಡ್ ಆಪುಂಡು ದೇವರನ ವಿಷಯ ಇಕ್ಕು ನಮ್ಮ ಪರಂಪರೆ ಬತ್ತದ ವಿದ್ಯೆನ ಗ್ರಹಣ ಮನ್ಪೊಡು ಶಾಸ್ತ್ರ ಪನ್ಪುಂಡು ನಿಜವಾಯಿನ ಜ್ಞಾನ ಬರ್ಪುನ್ನೆಗೆ ಜ್ಞಾನಡು ಪ್ಯೂರಿಟಿ ಉಪ್ಪುನ್ನೆ ಪರಂಪರೆ ಮತ್ತೆ ಕೃಷ್ಣ ಐಕೋಸ್ಕರನೇ ಅರ್ಜುನಗೂ ಕೂಡ ಪನ್ನೆ ನು ಎವಂ ಪರಂಪರಾ ಪ್ರಾಪ್ತ ಇಮಂ ರಾಜರ್ಷಿಯೋ ಇದಿ ಇಂದು ಪರಂಪರೆ ಬರುವಂತ ಅರ್ಜುನ ರಾಜರ್ಷಿ ನಕಲ ಗ್ರಹಣ ಮಂತೇರು ಅಂಡ ಸಕಾಲೆ ನೇಹ ಮಹತ ಯೋಗ ನಷ್ಟ ಪರಂತ ಬಾಣ ಕಾಲಕ್ರಮಟ್ಟು ಈ ಜ್ಞಾನ ನಷ್ಟ ಅಂಡ್ ಐಕೋಸ್ಕರ ಅನ್ನಿಕ್ ಕೂಡ ಪನೊಂದು ಸಯೇವಾಯಂ ಮಯಾ ತೇದ್ಯ ಯೋಗ ಪ್ರೋಕ್ತ ಪುರಾತನಃ ನು ಪುರಾತನವೈನ ಫಸ್ಟ್ ಪನೊಂದಿಜ್ಜಾನ್ ಅಂಡ್ ನಿಕ್ ಪನೊಂದುಲೆ ದಾಯಪಂಡ ಭಕ್ತೋಸಿಮೆ ಸಖಾಚೇತಿ ರಹಸ್ಯದ್ ಏತದುತ್ತಮಂ ಈ ಎನ್ನ ಭಕ್ತೆ ಎನ್ನ ಫ್ರೆಂಡ್ ಅಂಜೊಂದು ರಹಸ್ಯವೈನ ಇದೇ ನಿಕ್ಕ ಅರ್ಥ ಮಂತು ಐಕೋಸ್ಕರ ಎನ್ನಿಕ್ ಪನೊಂದುಲ್ಲೆ ಅಂತ ಭಗವಂತ ಪನ್ಪೇರು ಅವೇ ಅಂಜ ಪರಂಪರೆ ಬತ್ ಕಲ್ಪಡು ಪನ್ಪುನ ಐಕ್ ಮಾತೆಲ್ಲ ಬರ್ಪೂಜರು ಐಕ್ಲ ಭಾಗ್ಯ ಬೋಡತೆ ಪಣ ಇಚ್ಚಿನಕ್ಲೆಗಂತೂ ಶಾಸ್ತ್ರ ದುಯಾ ಪೂಜೆ ಅದೇ ಶ್ರದ್ಧೆ ಇತ್ತನಕ್ಲೆ ಮಾತ್ರ ಅವು ಅರ್ಥ ಆಪನೆ ಅಣ್ಣ ಪರಂಪರೆ ಬತ್ ಶ್ರದ್ಧಾ ಕೊಡ್ದು ಕೇಂಡೇರು ಕಲ್ಪೇರು ಖಂಡಿತ ಅಕ್ಲೆ ಜೀವನ ಮಿತ್ತು ಬರ್ಪ ಎಂಚಿನ ವ್ಯಕ್ತಿ ಆಂಡಲ ಎತ್ತು ಮಲ್ಲ ಪಾಪಿ ಆಂಡಲ
ಅವೇ ಕೆಲವರು ಐಟು ಬೇಜಾರು ಬಂದ್ಪೆರಿಜ್ಜ ಯಾನ್ ಪಾಪಿ ಎಂಕ್ ಕೇನೆರ ಬಲ್ಲಿ ಓಲ್ಲ ಶಾಸ್ತ್ರ ಪಂತಿಜ ಏತ್ ನಂಬರ್ 1 ಪಾಪಿನ ಅಕ್ಲೇಗ್ಲ ದೇವರನ ಜ್ಞಾನ ಗೆತ್ತೊಂಡು ಅಕ್ಲು ಶುದ್ಧ ಆಪೇರು ಪೂರ ಪಾಪರ್ಲ ಬಿಡುಗಡೆ ಆಪೇರು ಶಾಸ್ತ್ರನೇ ಪನ್ಪುಂಡು ಭಗವದ್ಗೀತೆನೇ ಪನ್ಪುಂಡು ಅವೇ ಐಕೋಸ್ಕರ ಪನ್ಪುನೆ ಶ್ಲೋಕ ತೋಜವನ್ನೇ ಐಕೋಸ್ಕರ ತೂಲೆ ನಮ್ಮ ಊಲ ಪನೋದಿಜ್ಜ ಅದೇ ಪರಂಪರೆ ಏರ್ಲ ಆಚಾರ್ಯನಕ್ಲೆ ಏರಲ್ ನಮಕ್ ಅಕ್ಲ ಮನಸ್ಸು ಬತ್ತಲೆಗ ಪನ್ಪುಜ ಅದೇ ಪಂಡ ಶಾಸ್ತ್ರ ಎಂಚಿನ ಪನೊಂದು ನೈನ್ ಅಂಚಿನೇ ಪಂಡದು ಕೊರ್ಪಣ ಅವು ನಿಜವಾಯಿನ ಪರಂಪರೆ ಅದೇ ಚೈತನ್ಯ ಮಹಾಪ್ರಭು ಪನ್ನೆ ಅಮಾರ ಆಜ್ಞ ಗುರು ಹೋಯ ಯಾರೇ ದೇಕ ತಾರೇ ಕಹ ಕೃಷ್ಣ ಉಪದೇಶ ಮಾತೆರೆಗ ಗುರು ಆಡು ಪಂತೆರ ಅಂಡ ನಿಜವಾಯಿನ ಗುರು ಎಂಚಗೆ ಶಾಸ್ತ್ರ ದೇವರ ಎಂಚಿನ ಪಂತೆರ ಐನ ಅಕ್ಲ ಅಂಚೆನೆ ಪನ್ಪೆರೆಗ ಇಟ್ ದಾಲ ಚೇಂಜಸ್ ಪನ್ಪುಜರಿ ಅಂಚ ನಮಕೊಂದು ಗೊತ್ತಾಂಡ್ ಸರ್ವ ಕಾರಣ ಕೃಷ್ಣ ಅಂದ್ ಬ್ರಹ್ಮ ಸಂಹಿತೆಡ್ ಗೊತ್ತಾಂಡ ಅದೇ ಮೂಂಡಕ್ ಉಪನಿಷತ್ತುಡ್ ಗೊತ್ತಾಪುಂಡು ಅದೇ ಆ ಕಾರಣ ತೆರಿನಗ ನಮಗ್ ಪೂರಲ ಗೊತ್ತಾಪುಂಡಿಗೆ ತೆರಿಯೋಡಾಯನ ಓಲ ಒರಿಯುಜಿಂದ್ ಯು ಅಂಡರ್ಸ್ಟ್ಯಾಂಡ್ ಕೃಷ್ಣ ಯು ಅಂಡರ್ಸ್ಟ್ಯಾಂಡ್ ಎವ್ರಿಥಿಂಗ್ ಪ್ರಭುಪಾದ್ ಪನವಂತರಿದೆ ಅವೇ ಅಂಚದ್ ಇದೇ ನಮ್ಮ ಅರ್ಥವಂತರು ಅಂಚದ್ ನಮ್ಮ ಈ ಶ್ಲೋಕ ಅಂಚದ್ ಮುಲ್ಪ ತುಲೆ ಪೂರ ಒಂದು ಉಪನಿಷತ್ತಡ್ ಪನ್ಪುನ ಅಂಚದ್ ಸರ್ವೋತ್ತಮನಾಯನ ಭಗವಂತನ ಪೋಡಿಗೆಡ್ದೆ ವಾಯುದೇವ ಸೂರ್ಯದೇವ ವರ್ತಿಸ್ತವೆರ್ ಭೀಷಸ್ಮಾತ್ ಅಗ್ನಿಶ್ಚಂದ್ರಾಶ್ಚ ಮೃತ್ಯು ಧಾವತಿ ಪಂಚಮ ತುಲವೇ ಪಾತ್ರ ಐಕೋಸ್ಕರ ಪನ್ನಿ ಈ ಶ್ಲೋಕ ಮಾತೆಲ್ಲ ಕಲ್ತದಿ ಓಕೆ ಇನಿ ಕಲ್ಪ ಇನಿ ಸ್ಲೈಡ್ ಪಾಡ್ದಂಡವೇ ಪೂರ ನಂಬರಿಂಗ್ ಅಡಕ ಪಾರದಂಡು ಅಂಚದ ನಮ್ಮ ಇನಿ ಆ ಶ್ಲೋಕನ್ ಕಲ್ಪ ಐಟೆ ಮಾತೆಲ್ಲ ಕಲ್ತದಿಯೋಡು ಅಂಚದ ಈ ಚಾಪ್ಟರ್ ಏತಾಂಡ್ ಇಡೆಗ 5 ಶ್ಲೋಕ ಅಂಡ್ 20ನೇ ಶ್ಲೋಕ ಈ ಅಧ್ಯಾಯದ 21ನೇ ಶ್ಲೋಕ 22ನೇ ಶ್ಲೋಕ 25ನೇ ಶ್ಲೋಕ 5ನೇದ 42ನೇ ಶ್ಲೋಕ ಅವೇ ಓ ಸೆಲೆಕ್ಟೆಡ್ ಉಂಡ ಇನ್ ಪನ್ಪ ನಮ್ಮ ಕ್ಲಾಸ್ ಅವೇ ಅವು ಮಸ್ಟ್ ಇಂಪಾರ್ಟೆಂಟ್ ಅವ್ನು ಪಂಡ ಈ ಕೆಲ ಶ್ಲೋಕ ಪ್ರಭುಪಾದ ಕೋಟ್ ಮನ್ಪರ್ ಭಾವಾರ್ಥ ಐಕೋಸ್ಕರ ಪನ್ಪನ ಲೆಕ್ಚರ್ಡ್ ಮಾತ ಪನ್ಪರ್ ಅಂಚದ ಅಗ್ನಿ ಇಂದ್ರ ಮೃತ್ಯು ದೇವತೆ ನಕ್ಲ ಭಗವಂತನ ನಿರ್ದೇಶನದಡಿಟ್ಟು ವರ್ತಿಸವೇರು ಇಂದು ವೇದದ ಹೇಳಿಕೆ ಅದು ಅಂಜೊಂದು ಪೂರ ಪ್ರಭುಪಾದ ಪನ್ಪುನೆ ತೈತ್ತರಿಯ ಉಪನಿಷತ್ತು ಬಡ ಪೂರ ಪನೊಂದು ಪೊಬ್ಬರ್ ಬಾರಿ ಪೊರ್ಲುಡ್ ವರ್ಣನೆ ಉಂಟು ಓಕೆ ನೆಕ್ಸ್ಟ್ ಆಪಲ್ನ ಚರ್ಚೆ ಮನ್ಪಗ ಆ ವಿಷಯ ನಮ್ಮ ಅಂಚದ ಇತ್ತೆ ನಮ್ಮ ಮಾತೆಲ್ಲ ಸೇರ್ದು ಒಂಜಿ ಮಾಲೆ ಹರೇ ಕೃಷ್ಣ ಮಾಮಂತ್ರ ಜಪ ಮನ್ಪುಗ